ओम अज्ञानतिमिरान्धस्य ज्ञानाञ्जनाशलाकया चक्षुरुन्मिलितं येन तस्मै श्रीगुरुवे नमः। नमो विष्णुपादाय कृष्णप्रेष्ठाय भूतले श्रीमते भक्तिवेदान्तस्वामिनिति नामिने। नमस्ते सरस्वते देवे गौरवाणी प्रचारिणे निर्विशेषाय शून्यवादी पाश्चात्यदेशतारिणे। जय श्री कृष्ण चैतन्य प्रभु नित्यानंद श्री अद्वैत गदाधरा श्रीवासदि गौर भक्तवृंद। हरे कृष्णा कृष्ण कृष्ण हरे हरे, हरे राम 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 हरे हरे। श्री भगवान उवाच श्रीभगवानुवाच तयाहं तोषिता सम्यक् तोषिता सम्यक् वेदगर्भासु शिक्षयः वेदगर्भाशिक्षयः चिरमृतेन तपसा दुष्टो सा कूटयोगिना ಸುಂದರನಾದ ದೇವೋತ್ತಮ ಪುರುಷನು ಬ್ರಹ್ಮದೇವರನ್ನು ಕುರಿತು ನುಡಿದನು. ಹೇ ಬ್ರಹ್ಮನೇ, ವೇದ ಗರ್ಭಿತನೇ, ಸೃಷ್ಟಿಯ ಇಚ್ಛೆಯಿಂದ ಕೂಡಿದ ನಿನ್ನ ಸಂಚಯಿತ ತಪಸ್ಸಿನಿಂದ ನಾನು ಸುಪ್ರೀತನಾಗಿದ್ದೇನೆ. ಕಪಟ ಯೋಗಿಗಳಿಂದ ನಾನೊಂದು ಸುಪ್ರೀತನಲ್ಲ. ಹರೇ ಕೃಷ್ಣ. ಸೊ ಮುಲ್ಪ ಪ್ರಭುಪಾದ್ ಬರಪೇರು ಶ್ರೀ ಭಗವಾನ್ ಉವಾಚ. ಮುಲ್ಪ ಒಂಜ ಸರ್ತಿ ದಾದ ಅಂಡಿ ಎರ ಪಂಡೆರ್ ಮುಲ್ಪ ಅನುವಾದ ದಾದ ಕೊರ್ತೇವೆ ಪ್ರಭುಪಾದ್ ಶ್ರೀ ಭಗವಾನ್ ಉವಾಚಾಗ. ಸೌಂದರ್ಯ ಪೂರ್ಣನಾದ ದೇವೋತ್ತಮ ಪರಮ ಪುರುಷನು ಹೇಳಿದನು. ನಾರ್ಮಲಿ ಅದನ್ನು ಶ್ರೀ ಭಗವಾನ್ ವಾಚಾಗ ದಾದ ಪಂಪರ್ ದೇವೋತ್ತಮ ಪುರುಷ ಹೇಳಿದ. ಸೊ ಇದನ್ನ ಏರ ಓದದ ಪಂಡರ ಏರು ಒಂದು ಪ್ರಭುಪಾದ ಆಡ್ ಮಲ್ತಾರ ಸೌಂದರ್ಯ ಪೂರ್ಣನಾದ ದೇವೋತ್ತಮ ಪುರುಷನು ಅಂದ. ಸೊ ಕೇಂದ್ರ ಆಸ್ ಇಟ್ ಈಸ್ ಅಂಡ್ ಅಂಚ ನೀವು ಪೊಡತಾ ಈಗ ಲಾಡ್ ದಾಯ. ಹರೇ ಕೃಷ್ಣ ಮ್ಯೂಟ್ ಮಲ್ಪುಲೆ. ಓಕೆ ಎಸ್, ಸೌಂದರ್ಯ ಪೂರ್ಣನಾದ ದೇವೋತ್ತಮ ಪುರುಷನು ಅಂತ. ಸೊ ಮುಲ್ಪ ಅಂದಕ್ಕೆ ಆರ್ ಪಂಡೇರ ಇರ ಸೀನಿಯರ್ ಡಿವೋಟಿ ಆರಿತ್ತೀರ ಅಲ್ಪ ಆರ್ ಪಂತೀರ. ಆಕ್ಚುಲಿ ಕೃಷ್ಣ ಸೌಂದರ್ಯ ಪೂರ್ಣನಾದ ದೇವೋತ್ತಮ ಪುರುಷನು ಕರೆಕ್ಟ್. ಪ್ರಭುಪಾದಿಗೆ ಕೃಷ್ಣ ತೋಜೊಂದಿತ್ತೇರ್ ಒಂದು ಬರೆಲ್ನಾಗ ಪ್ರಭುಪಾದ್ ವಾಸ್ ಸೀಯಿಂಗ್ ಬ್ರಹ್ಮ ದೇವೋತ್ತಮ ಪರಮ ಪುರುಷ ತೂನಾಗ ಪ್ರಭುಪಾದ ಅಲ್ಪನೆ ಇತ್ತೇರ್ ಪಂಡ ಅರೆ ಗೊತ್ತಾ ಒಂದಿತ್ತಂಡ ಆರ್ ತೂ ಒಂದಿತ್ತೇರ್ ಕನ್ನಡ್ದು ಎಂಚ ಪ್ರಭುಪಾದಿಗೆ ಎಂಚ ತೋಜೊಂದಿತ್ತಂಡ ಭಗವಂತ ಸೌಂದರ್ಯ ಪೂರ್ಣನಾದ ಅಂದ್. He is spiritual. He has spiritual eyes to see God. Okay. He has spiritual eyes. ಪ್ರಭುಪಾದ್ ನಮ್ಮಲಿಕ್ಕನ ಬದ್ಧಾತ್ಮನ ನಿತ್ಯ ಸಿದ್ಧಾರ್ ಕರೆಕ್ಟ್. ಪ್ರಭುಪಾದ ನಿತ್ಯ ಸಿದ್ಧ ಏಪಲ್ ಆಧ್ಯಾತ್ಮಿಕ ಲೋಕಡೆ ಇತ್ತೇನ. ಸೊ ಅರೆಗ ತೋಜುಂಡು ಅವ್ ಲೀಲೆ ಆನಾಗ ಕೃಷ್ಣ ಎಂಚ ತೋಜೊಂದಿತ್ತೇರ. ಆಕ್ಚುಲಿ ಪ್ರಭುಪಾದಗ ಅವ್ ತೋಜೊಂದಿತ್ತಂಡ್ರು ಆ ಪ್ರತಿಯೊಂದು ಲೀಲೆಯನ್ನು ಬರನಾಗ ಆಕ್ಚುಲಿ ಅರ್ಥ ತೂವೊಂದಿತ್ತೇರ ಅವ್ ಲೀಲೆನ್ ಅಟ್ ದ ಮೂಮೆಂಟ್. ಸೈಕೋಸ್ಕರ ಸುಂದರನಾದ ದೇವೋತ್ತಮ ಪುರುಷನು ಬ್ರಹ್ಮದೇವರಿಗೆ ಕುರಿತು ನುಡಿದನು. ಸೊ ಒಂದು ಪ್ರಭುಪಾದ ಆರ್ ಇಮ್ಯಾಜಿನೇಷನ್ ಮಲ್ತ್ ಬರೆತಿನಾತ್ ಆರ್ ತೂದು ಬರೆತಿನ ಮಸ್ತ್ ಶೋಕ್ ತೋಜೊಂದಿತ್ತೇರು ಭಗವಂತ ಅಂದ. ಸೊ ಅವನ್ ಮುಲ್ಪ ಹಿಂಗ್ ಜಸ್ಟ್ ನೆನಪಾಂಡ ಬಿಕಾಸ್ ನಮ್ಮ ಮುಲ್ಪ ಓದನಾಗ ಶ್ರೀ ಭಗವಾನ್ ವಾಚ ಬಟ್ ಅನುವಾದ ಸೌಂದರ್ಯ ಪೂರ್ಣನಾದ ದೈಗ್ ಬಿಕಾಸ್ ಪ್ರಭುಪಾದಗ ಆ ತೋಜೊಂದಿತ್ತೇರ್ ಏತ್ ಸೌಂದರ್ಯ ಉರ್ಲೇರ್ ಕೃಷ್ಣ ಪ್ರಭುಪಾದಗ್ ಗೊತ್ತಿತ್ತು. ಅದಕ್ಕೋಸ್ಕರ ಪ್ರಭುಪಾದ ಅಂಚ ಅನುವಾದನ್ನ ಬರೆತಿನ. ಓಕೆ. ಸೊ ಮುಲ್ಪ ಪ್ರಭುಪಾದ್ ದುಂಬು ಪನ್ಪೇರ್ ಮುಲ್ಪ ಕೃಷ್ಣ ದಾದ ಪನ್ಪೇರ್ ಕಪಟ ಯೋಗಿಗಳಿಂದ ನಾನೆಂದು ಸುಪ್ರೀತನಲ್ಲ. ಇತ್ತ ಕಪಟ ಯೋಗಿ ಪಂಡ ಏರು ಕಪಟ ಯೋಗಿ ಪಂಡ ಏರು ನಿರಾಕಾರವಾದಿನ ಯೋಗಿಗಳು ಸುಮ್ಮನೆ ಚೀಟ್ ಮಾಡ್ತಾರೆ ಪೀಪಲ್. ಭಗವಂತನ ಬಗ್ಗೆ ಪೊರ್ಚೆನ ಪಂಪಿನ ಮಾಯಾವಾದಿಲು ಮಾಯಾವಾದಿನ ಶೂನ್ಯವಾದಿನ ಎಸ್. ಸೊ
ಒಂದು ಮಾತ ಮುಲ್ಪ ಪನ್ಪೇರ್ ಕಪಟ ಯೋಗಿಗಳಿಂದ ನಾನೆಂದು ಸುಪ್ರೀತನಲ್ಲ ಪಂಡ ಭಗವಂತ ಕಪಟ ಯೋಗಿ ಇತ್ತ ಎಂಕ್ ಡಿಫ್ರೆನ್ಸ್ ಪನ್ಲೆ ಕಪಟ ಯೋಗಿ ಪಂಡ ಮುಲ್ಪ ಕರ್ಮಿಲ ಆಪುಂಡು ಪಂಡ ಭಗವಂತನ ತೃಪ್ತಿಗೋಸ್ಕರ ಮಲ್ಪಂದೆ ಇಂದ್ರಿಯ ತೃಪ್ತಿಗೋಸ್ಕರ ಮಲ್ಪುನ ಯೋಗ ಯೋಗ ಪಂಡ ಎಂಚಿನ ಭಗವಂತನೊಟ್ಟು ಭಗವಂತನೊಟ್ಟು connect ಯೋಗ ಒಂಜಿ ವಸ್ತುಗು ನಮ ಕನೆಕ್ಟ್ ಮಲ್ಪುನಕ ಯೋಗ ಅಂತ ಅನ್ಪುನ ಇತ್ತ ಯೋಗ ಮಲ್ಪುನಾಗ ನಮಕ್ ಕಷ್ಟ ಬರ್ಪುಂಡು ಅವ್ ಕಷ್ಟಗ್ ನಮ ದಾದ ಅಂದ್ ಕುದರ್ ಪನ್ಪ ಯೋಗಿನಕ್ಲೆಗ್ ಯೋಗ ಮಲ್ಪುನಾಗ ಕಷ್ಟ ಬರ್ಪುಂಡು ಅವ್ ಕಷ್ಟದಾದ ಕಷ್ಟ ಮಾಯಾ ತಪಸ್ಯ ಕರೆಕ್ಟ್ ತಪಸ್ಸನ್ನು ಮಲ್ಪೆರಕ್ಕಲ್ ತಪಸ್ಯ ಪಂಡ ಎಂಚಿನ ನಮ್ಮ ಸ್ಟಾರ್ಟಿಂಗ್ ತೂದಿತ್ತ ಒಂದು ಚಾಪ್ಟರ್ ಸ್ಟಾರ್ಟಿಂಗ್ ತಪಸ್ಯ ಪಂಡ ಎಂಚಿನ ಎಸ್ ಏರೇ ಗೊತ್ತುಂಟು ತಪಸ್ಯ ಮಾತೆಲ್ಲ ತ್ಯಾಗ ಮಾಡ್ತದೆ ತಕೊಳ್ಳುದು ಇದು ಕಷ್ಟ ಮಾತೆಲ್ಲ ತಪಸ್ಯ ಮಲ್ಪೋಡೆ ಅಂತ ಪಂಡಿತ್ತೆ ಒಂಜಿ ಎಕ್ಸಾಮ್ ದ ಈಗ ಎಕ್ಸಾಂಪಲ್ ಕೊರ್ತಿತ್ತ ಒಂಜಿ ಎಕ್ಸಾಮ್ ಇರು ಪಾಸ್ ಔಡಂಡಲ ಇರು ತಪಸ್ಯನ್ ಮಲ್ಪೋಡು ಅರ್ಥ ಎಂಚಿನ ಆಯ್ತಾ ಮನಸ್ಸು ಕೇಂದ್ರೀಕರ ಮಲ್ಪಟ್ಟು ಪರಿಶ್ರಮ ಪರಿಶ್ರಮ ಓಕೆ ಪರಿಶ್ರಮ ಪುಣ್ಯ ಹಾರ್ಡ್ ವರ್ಕ್ ಮೇಹನತ್ ಹಾರ್ಡ್ ವರ್ಕ್ ಓಕೆ ಸ್ಯಾಕ್ರಿಫೈಸ್ ಓಕೆ ಒಂದು ಮಾತ ಇರೆ ಫೋರ್ಸ್ ಮಲ್ತ್ ಕೊರ್ಪುನ ಕಷ್ಟ ಹೆಚ್ಚಿ ಎಕ್ಸಾಮ್ ಬರೆಯರೆ ಹಾರ್ಡ್ ವರ್ಕ್ ಮಲ್ಪಡ ಹಾರ್ಡ್ ವರ್ಕ್ ಏನೆ ಫೋರ್ಸ್ ಇರಂಡಲ ಪಂದ್ ಪನ್ಪೆರ ಹಾರ್ಡ್ ವರ್ಕ್ ಮಲ್ಪಡು ಒಂದು ಕಾಂಪಿಟೇಟಿವ್ ಎಕ್ಸಾಮ್ ಅಂತ ನಮಕ್ ನಮಕ್ ಹಿರೇಗಾಯ್ತ ಫಲ ಬೋಡು ಹಿರೇಗಾಯ್ತ ಫಲ ಬೋಡು ಒಂದು ಇರ ಹಾರ್ಡ್ ವರ್ಕ್ ಮಲ್ಪರ್ ವಾಲಂಟಿಯರ್ ಅದು ಕರೆಕ್ಟ್ ಇರೇಗ ಏರ್ಲ ಪಂಪುಜೆರ್ ಇರ್ ಸ್ವತಃ ಕಷ್ಟನ್ ಇರ್ನ ಮಿತ್ ಗೆತ್ತೊನ್ನ ತಪಸ್ಯ ಪಂಡ ಅವ್ವೆ ನಮ್ಮ ಭಗವಂತಗೋಸ್ಕರ ಮಲ್ಪುನಾಗ ಕೆಲವ್ ಮಾತ ಕಷ್ಟ ಬರ್ಪುಂಡು ಎಂತ ಫಾರ್ ಎಕ್ಸಾಂಪಲ್ ನಮ್ಮ ಯಾತ್ರಗ್ ಪೋಪ ವಿಂಟರ್ ಟೈಮ್ ಮಸ್ತ್ ಚಳಿ ಉಪ್ಪುಂಡು ಸ್ಪೆಷಲಿ ವೃಂದಾವನ್ ಮಾತ ಈ ಟೈಮ್ ಇಟ್ಕೊಂಡು ಮಸ್ತ್ ಚಳಿ ಉಪ್ಪುಂಡು ಆಂಡಲ್ ನಿಖಿಲ್ ಕಾಂಡ್ ಮಂಗಳಾರತಿಗ್ ಮಸ್ತ್ ಜನಕ್ಲೆನ್ ತೂಪರ್ ಡೈಲಿ ಬರ್ಪುನಕ್ಲು ಉಪ್ಪೇರ್ ಪೂಜಾರಿ ನಕಲ್ ಉಪ್ಪೇರ್ ಅಲ್ಪ ಅಕ್ಲೆಗ್ ಕಷ್ಟ ಇಜ್ಜಿ ಅಂದರ್ಥನ ಅವ್ರ ಅಕ್ಲೆಗ್ ಜೆಪ್ಪೆರೆ ಆಪುಜಿ ಅಂದರ್ಥನ ಅಕ್ಲೆ ಎಡ್ಡೆ ಮಲ್ತ್ ಜೆಪ್ಪೊಲಿ ಕರೆಕ್ಟ್ 7 ಗಂಟೆ ಮುಟ್ಟ ಎಡ್ಡೆ ಮಲ್ತ್ ಒಂದು ಸ್ವೆಟರ್ ಪಾಡ್ದು ಜೆಪ್ಪೊಲಿ ಬಟ್ ದಾಯಿಗ್ ಕಾಂಡೆಲ್ ಅಕ್ಕದ್ ಬರ್ಪುನ ಮಂಗಳಾರತಿಗ್ ಅವ್ ಚಳಿತಿಲ್ಲ ದಾಯಿಗ್ ಅವಳ ಕೋಲ್ಡ್ ನೀರು ಮಾರ್ತಾರೆ ಅದನ್ನ ತೃಪ್ತಿ ಭಗವಂತಗ್ ತೃಪ್ತಿ ಮಲ್ಪರ ಕರೆಕ್ಟ್ ಭಗವಂತಗ್ ತೃಪ್ತಿ ಮಲ್ಪರ ನಿಖಲ್ ತಪಸ್ಸೆ ಮಲ್ತಿ ಇಂದ್ರಿಯ ತೃಪ್ತಿ ಮಲ್ಪರ ಆಪುಂಡ ಇಂದ್ರಿಯ ಭೋಗನ್ ಮಲ್ಪರ ಆಪುಂಡ ಹೆಚ್ಚಿ ಆಪುಂಡು ತಪಸ್ಸನ್ನು ನಮ್ಮ ರಡ್ಡೆಕ್ಲೆ ಯೂಸ್ ಮಲ್ಪೊಲಿ ತಪಸ್ಯ ಮಲ್ತ್ ಒಂಜಿ ಜನ ಇಂದ್ರಿಯ ಭೋಗಲ ಮಲ್ಪರ ಸಾಧ್ಯ ಉಂಡು ತಪಸ್ಸನ್ನು ಮಲ್ತ್ ಒಂಜಿ ಜನ ಭಗವಂತನ್ ಸಾಕ್ಷಾತ್ಕಾರ ಮಲ್ಪರೆಲ್ಲ ಸಾಧ್ಯ ಉಂಡು ಎಂಚ ಎಕ್ಸಾಂಪಲ್ ಕೊರ್ಪೆ ಒಂಜಿ ಜನ ಎಡ್ಡೆ ಬಿಸ್ನೆಸ್ ಮ್ಯಾನ್ ಆವೋಡು ಒಂದು ಎನ್ನೊಂದುರ್ಲೆ ಸೊ ಆಯೆ ಒಂಜಿ ಸಿಟಿಗ್ ಬರ್ಪೆ ಅಲ್ಪ ಎಲ್ಲಿ ಒಂಜಿ ರೆಂಟೆಡ್ ಇಲ್ಲಡ್ ಕುಲ್ವೆ ಅವು ಇಲ್ಲಿ ನಾಡು ಡಾಂಡಲ ಈಗ ಮಸ್ತ್ ಬಂಗ ಬತ್ತಂಡು ಸೊ ಇಲ್ಲಿ ನಾಡ್ದು ಆ ರೆಂಟ್ ಪೇ ಮಲ್ಪೋಡಾಂಡ ಒಂಜಿ ಬಿಸ್ನೆಸ್ ಮಲ್ಪೋಡು ಒಂಜಿ ಜಾಬ್ ಪೋಡು ಜಾಬ್ ಎಕ್ಸ್ಟ್ರಾ ಪಾರ್ಟ್ ಟೈಮ್ ಜಾಬ್ ಮಲ್ತ್ ನೈಟ್ ಶಿಫ್ಟ್ ಲ ಮಲ್ತ್ ನೈಟ್ ಶಿಫ್ಟ್ ಇಡ್ದಾದ ಹಾಕೊಂಡು ರಾತ್ರಿ ಪೊರ್ತು ಎಚ್ಚರಿಕೆ ಡುಪ್ಪೋಡು ಕರೆಕ್ಟ್ ಕಾಂಡೆ ಬರೋಡು ಸೊ ಒಂದು ಮಾತ ತಪಸ್ಸೆ ಅತ್ತ ಒಂದು ಮಾತ ಕಷ್ಟ ಅತ್ತ ಇತ್ತ ಬಾಸ್ ಪನ್ಪೆರ ಇತ್ತ ಪಿದಾಯ್ದ ಕ್ಲಿಯರಂಡಲ ಪನ್ಪೆರ ಈ ಜಾಬ್ಗ್ ಪೋಡು ಯಾಂಚ ಮಲ್ಪೊಡು ಇಂಚ ಮಲ್ಪೊಡು ನೋ ಅಯೇಗ್ ಕಾಸು ಬೋಡಾಂಡ ಆಯೆ ಅವು ಕಷ್ಟನ್ ಗೆತೊನ್ನೋಡು ಕರೆಕ್ಟ್ ಒಂಜಿ ಬಿಸ್ನೆಸ್ ಮ್ಯಾನ್ ಎಡ್ಡೆ 5 ಸ್ಟಾರ್ ಬಿಸ್ನೆಸ್ ಮ್ಯಾನ್ ಆರ್ ಎಡ್ಡೆ ಒಂಜಿ ಹೈ ಕ್ಲಾಸ್ ಬಿಸ್ನೆಸ್ ಮ್ಯಾನ್ ಆವಡಾಂಡ ರಾತ್ರಿ ರಾತ್ರಿನೇ ಹೈ ಕ್ಲಾಸ್ ಬಿಸ್ನೆಸ್ ಮ್ಯಾನ್ ಆಪೆನ
ದಾದ ಮಲ್ಪೊಡಾಪುಂಡ ಈಗ ಮಸ್ತ್ ಎಂಕೆಡ್ಡೆ ಒಂಜಿ ಕಷ್ಟ ಬಿಸ್ನೆಸ್ ಬರೋಡ. ಕಷ್ಟ ಮಸ್ತ್ ಬರೋಡು. ಶ್ರಮ ಬರೋಡ. ಗರಿಷ್ಠ ಬರೋಡು. ಅವು ಪರಿಶ್ರಮಲ ತಪಸ್ಯ ಕರೆಕ್ಟ್ ತಪಸ್ಯನೆ ಎರಡಲ ಪಿದಾದಕ್ಕಲ್ ಬತ್ ಪನ್ಪೆರ ಪರಿಶ್ರಮ ಮಲ್ಪೊಡು ಅಂದ್ ಆಯನೆ ಮಲ್ಪೊಡು ಬತ್ತಾದ್ ಆಯ್ ಸ್ವತಃ ಮಲ್ಪುಡು. ಅವಲ ತಪಸ್ಯ ಬಟ್ ಅವು ತಪಸ್ಯ ಬೊಕ್ಕ ನಮ ಮಲ್ಪುನ ತಪಸ್ಯ ಭಗವಂತಗೋಸ್ಕರ ಒಂಜಿ ಭಕ್ತ ಮಲ್ಪುನ ತಪಸ್ಯ ದಾದ ಡಿಫ್ರೆನ್ಸ್ ಉಂಡು. ಒಂದು ಭಗವಂತನ ತೃಪ್ತಿಗ್ ಮಲ್ಪುನು ಆಯ್ ಮಲ್ಪುನ ಆಯ್ನ ಇಚ್ಛೆ ಪ್ರಕಾರ. ಸ್ವಂತ ಭೋಗ ಇಂದ್ರಿಯ ಭೋಗ. ಇಂದ್ರಿಯ ಭೋಗಕ್ಕೋಸ್ಕರ ಸೊ ಮುಲ್ಪ ಮುಲ್ಪ ಕೃಷ್ಣ ಪನ್ಪೆರ ಏರ ಅಪ್ಪುಜಿಗೆ ಕೃಷ್ಣಗ ಏರ್ ಕಪಟ ಯೋಗಿಗಳು ಪಂಡ ಬೇತೇನಾತ್ ಕಪಟ ಯೋಗಿ ಪಂಡ ಏರ್ ಇಂದ್ರಿಯ ತೃಪ್ತಿಗೋಸ್ಕರ ತಪಸ್ಸನ್ನು ಮಲ್ಪೆರು. ಆಕ್ಚುಲಿ ತುವೇರೆ ಪಂಡ ಮಾತರ್ಲ ಯೋಗಿ ನಕ್ಕಲ ಒಂದು ಭೌತಿಕ ಜಗತ್ತು ಬಿಕಾಸ್ ಸಮ್ ವಾಟ್ ದೇ ಆರ್ ಡೂಯಿಂಗ್ ತಪಸ್ಯ ಒಂಜಿಜ್ಜಿನ ನೆನೊಂಜಿ ಟೈಪ್ ದ ತಪಸ್ಸನ್ನ ಮಲ್ತೊಂದುರ್ಲೇರು ಮಾತೆರ್ಲ ಕರೆಕ್ಟ್. ಒಂಜಿ ಬಿಸ್ನೆಸ್ ಮನ್ ಅವಡ್ ನಿಜ ಒಂಜಿ ಮಲ್ಲ ಭಕ್ತ ಅವಡ್ ಮಾತೆರ್ಲ ತಪಸ್ಸನ್ನ ಮಲ್ತ ಬಟ್ ತಪಸ್ಸೆಡ್ ಡಿಫ್ರೆನ್ಸ್ ಉಂಡು. ಒಂಜಿ ಜನ ಇಂದ್ರಿಯ ಭೋಗ ಮಲ್ಪರೆ ಎಡ್ಡೆ ಕಾಸ್ ಮಲ್ತ ಎಡ್ಡೆ ಬಿಸ್ನೆಸ್ ಮನ್ ಮಲ್ತ ಎಡ್ಡೆ ಒಂಜಿ ಬಂಗ್ಲಾಡೆ ಅನುಪ ಅಂದ್ ಇಂದ್ರಿಯ ಭೋಗ ಮಲ್ತೊಂದುರ್ಲೇರು ತಪಸ್ಸನ್ನ ಮಲ್ತ. ನೆನೊಂಜಿ ಜನ ತಪಸ್ಸನ್ನ ಮಲ್ತೊಂದುರ್ಲೇರು ಭಗವಂತಗ್ ಖುಷಿ ಕೊರ್ಪಯಾನ್ ಭಗವಂತ ಖುಷಿ ಆಂಡ ಮಾತೆರ್ಲ ಖುಷಿ ಆಪೆರು. ಆಮೇಲೆ ಮುಲ್ಪ ಫಸ್ಟ್ ಸ್ಕಂದಡ್ ರಡ್ನೆತ್ತ ಅಧ್ಯಾಯಡ್ 13ನೆತ್ತ ಶ್ಲೋಕಡ್ ಪನ್ಪೆರ್ ಎಂಚಿನ ಅಂದ ಅತ ಪುಂಭೀರ್ ದ್ವಿಜ ಶ್ರೇಷ್ಠ ವರ್ಣಾಶ್ರಮ ವಿಭಾಗಶಃ ಶ್ವನುಸ್ಥಿತಸ್ಯ ಧರ್ಮಸ್ಯ ಸಂಸಿದ್ಧಿರ್ ಹರಿತೋಷಣಂ ಪುನರ್ತೇಂಚಿನ ಸಂಸಿದ್ಧಿರ್ ಹರಿತೋಷಣಂ. The highest perfection is to please the Supreme Personality of Godhead. ನಮ್ಮ ಜೀವನದ ಮೂಲ ಗುರಿ ಎಂಚಿನ back to Godhead. ಭಗವಂತನ ಸೇವೆ. ಭಗವಂತನ ಸೇವೆ. ಭಗವಂತನ ದಾಸ. ಸೇವೆ. ದಾಯಿಗ ನಮ್ಮ ಭಗವಂತಗ್ ಸೇವೆ ಮಲ್ಪೊಡು. ನಮ್ಮ ಧರ್ಮ. ಅರ್ನ ದಾಮಗ್ ಬರಂಡು. ಧಾಮಗ್ ದಾಯಿಗ ಪೋಡು. ನಮಕ್ ಸಾ ಭಗವಂತನ ಸೇವೆ ಮಾಡ್ಬೇಕು. ಆತ್ಮ ಅಲ್ತಾನೆ ಆಧ್ಯಾತ್ಮಿಕ ಲೋಕದ ಹೆಚ್ಚಿನ ಆತ್ಮ. ನಮ್ಮ ಆಧ್ಯಾತ್ಮ ಅಲ್ಪ ನೀರ್ತಿನ ನಮ್ಮ ಕುಡವರ ಅಲ್ಪ ಪೋಪುನ ದಾಯಿಗ ನಮ್ಮ ಅಲ್ತರ್ದು ಬತ್ತಿನ ದಾಯಿಗ ಬೊಕ್ಕ ಕುಡವರ ಪೋಪಿನ ದಾಯಿಗ ಅಲ್ಪ ಕಂಡ ನಂಕ್ ಇಡೀ ಜಗತ್ತು ಬತ್ತಿ ಒಕ್ಕ ಗೊತ್ತಾಂಡ ನಮ್ಮ ದಾದ ಏತ್ ಭಂಗ ಬರೋಡಾಪುಂಡು. ಒಂದು ಜಗತ್ತು ದುಃಖಾಲಯ ಶಾಶ್ವತ. ಸೊ ಒಂದು ಜಗತ್ತು ದುಃಖಾಲಯ ಶಾಶ್ವತ ಮಂಚ ಬ್ರಹ್ಮಜ್ಯೋತಿ ಉಂಡು ನಿಜ ಮಲ್ಲ ಸತ್ಯಲೋಕ ಉಂಡು ಅಲ್ಪ ಇರೇಗ ಒಂದಿಜ್ಜಿ ಅಲ್ಪ ಜರ ವ್ಯಾಧಿ ಪನ್ಪಿನ ಇಜ್ಜಿ ಜನ್ಮ ಬರ್ಕೊಂಡ್ ಮೃತ್ಯು ಬರ್ಕೊಂಡ್ ಆತೆ ಹ್ಯಾಪಿ ದಾಮಗ್ ದಾಯಿಗ ಪೋಡು ಗೋಲೋಕ ದಾಮಗ್ ದಾಯಿಗ ಪೋಡಿ ಅಂತ ಅವಲ್ ಪೋಂಡ ಪಿರ ಬರ್ರೆ ಇಜ್ಜೈ ಖುಷಿ ಮಾಡ್ತಾರೆ ಅವಳು ನಮಕ್ ಉಂದ ಪುರ ಇಜ್ಜಿಗೆ ದುಃಖ ಒಂದು ಪುರ ಪೂಜಿ ಭಗವಂತನ ದಾಸನ ಮಂಚ ಶುಟ್ಟುಪ್ಪಲೆ ಫಲ ಭಗವಂತನ ದಾಸ ನಮ ತೃಪ್ತಿ. ಭಗವಂತನ ದಾಸ ಭಗವಂತನ ದಾಸನ ಬೇಲೆ ಎಂಚಿನ ಸೇವೆ ಮಲ್ಪುನ. ಸೇವೆ ಮಲ್ಪುನ ಒಂಜಿ ಟೈಪ್ ದ ಸೇವೆ ಪುನ ಕಂಟಾಲ ದಾಯಿಗ ಬೋಡು ಅಂದ್ ಸೇವೆ ಮಲ್ಪುನ ಒಂದು ಭೌತಿಕ ಜಗತ್ತ ಸೇವೆ. ನನಂಜಿ ಟೈಪ್ ದ ಸೇವೆ ಎಂಚಿನ ಒಪ್ಪುಂಡು ಮುಲ್ಪಲ ಸೇವೆ ಪನ್ಪಿನ ಒಂಜಿ ವಸ್ತು ಉಂಡು ಕರೆಕ್ಟ್. ಮುಲ್ಪಲ ಜನಕಲ್ ಸೇವೆ ಮಲ್ಪೇರ್ ಸರ್ವಿಸ್ ಮಲ್ಪೇರ್ ಜನಕಲ್ ಆಧ್ಯಾತ್ಮಿಕ ಲೋಕಡ್ಲ ಸರ್ವಿಸ್ ಬೋರ್ಡ್ ಅಂಡ್ ಒಂದು ಭೌತಿಕ ಜಗತ್ಲ ನಮ್ಮ ಸರ್ವಿಸ್ ಮಲ್ಪೊಲಿ ಆಧ್ಯಾತ್ಮಿಕ ಜಗತ್ತಿಗೆ ಪೋದು ದಾಯಿಗ್ ಸರ್ವಿಸ್ ಮಲ್ಪೋಡು ಅಲ್ಪ ದಾದ ವಾಟ್ ಈಸ್ ದ ಗೋಲ್ ಆಫ್ ಯುವರ್ ಸರ್ವಿಸ್. ಸಂತೋಷ. ಅಲ್ಲಿ ಭಗವಂತನ ತೃಪ್ತಿ ಮಲ್ಪುನ ಮೂಲ ನಮನ ಫ್ಯಾಮಿಲಿ ದಾಖಲೇನ್ ಪುರ ತೃಪ್ತಿ. ಅವ್ರು ಸ್ವತಃ ಭಗವಂತನೇ ಒಪ್ಪಿರ ಆಧ್ಯಾತ್ಮಿಕ ಲೋಕಡ್ ಖುಷಿ ಸಿಕ್ಕೊಂಡು ಭಗವಂತಗ ನಮ್ಮ ಖುಷಿ ಕೊರೋಡಲ್ಲ. ದ್ಯಾಟ್ ಈಸ್ ದ ಗೋಲ್. ನಮ್ಮ ಗೋಲೋಕಗ್ ದಾಯಿಗ ಪೋಡು ನಮ್ಮ ಧಾಮಗ್ ದಾಯಿಗ ಪೋಡು ಭಗವಂತಗ ಸೇವೆ ಮಲ್ತು ಭಗವಂತ ಖುಷಿ ಕೊರ್ರ. ಅಲ್ಪ ಚಿಂತಾಮಣಿ ಉಂಡು ಅಲ್ಪ ಜನ್ಮವತಿ ಜರಾವ್ಯಾಧಿ ಅವು ಖಾಲಿ ನಮ್ಮ ಬಗ್ಗೆ ಮಾತ್ರ ನಮ್ಮ ಯೋಚನೆ ಮಲ್ತೊಂದುಲ್ಲ ಕರೆಕ್ಟ್.
ಅಲ್ಪ ಜನ್ಮಮತಿ ಜರ ಆದಿ ಚಾನ್ಸ್ ಸುಖಟ್ಟುಕ್ಕಪ್ಪ ಯಾವ ಅನ್ಕಂದು ಆರ್ ಅಲ್ಪ ಚಿಂತಾಮಣಿ ಉಂಡು ಅಲ್ಪ ಕಾಮಧೇನು ಉಂಡು ಚಿಂತಾಮಣಿ ಈರ್ನ ಸೇವೆ ಕುಲ್ದು ಜರ ಅಲ್ಪ ಚಿಂತಾಮಣಿ ಕೃಷ್ಣನ ಸೇವೆ ಕುಲ್ದಿನ ಅಲ್ಪ ಅಲ್ಪ ಇರ ಒಂದು ಕಾಮಧೇನು ಆರ್ ಸುರಭಿ ಇರೆಗ್ ಪೇರ್ ಕೊರ್ರೆ ಅತ್ತು ಕುಲ್ದಿನ ಕೃಷ್ಣ ಕೊರ್ತೀನಿ ಅವ್ ಪೇರ್ ಪನ್ಪೇರ್ ಎಂಚ ಪಣ್ಣ ಆಧ್ಯಾತ್ಮಿಕ ಜಗತ್ತದ ಪೇರ್ ಅವ್ ಬರೋಂದು ಪುಣ್ಗೆ ಸುರಭಿ ಹಿಡ್ದು ಪೇರ್ ಬರೋಂದು ಪುಂಡು ಅವ್ ಪೇರ್ ಕೃಷ್ಣ ಪ್ರೇಮನ್ ಕೊರ್ರೆ ಸಾಧ್ಯ ಉಂಡು ಅಲ್ಪ ಇತ್ತಿನ ಪ್ರತಿಯೊಂದು ಕಲ್ಪ ವೃಕ್ಷ ಅದಾದ ಫಲ ಕೊರ್ಕೊಂಡು ಆ ಫಲನ್ ತಿಂದ ಕೃಷ್ಣ ಪ್ರೇಮ ಒಪ್ಕೊಂಡುಗೆ ಸೊ ಪ್ರತಿ ಒಂಜಿ ಅಲ್ಪ ಇರೆಗ್ ಬಡ ಉಪ್ಪುಜಿ ಆಯಾಸ ಉಪ್ಪುಜಿ ఒక ದಾಯಿಗಕ್ಕೆ ಮಾತ ಚಿಂತಾಮಣಿ ಯಾವ ಒಂದು ಮಾತ ಇರೆಗ್ ಜಸ್ಟ್ ಒಂಜಿ ಬೇಲೆ ಕೃಷ್ಣಗ ಖುಷಿ ಮಲ್ಪುನ ಅವೇ ಗೋಪಿನಕಲ್ಲ ಬೇಲೆ ಗೋಪಿ ಪಂಡ ಎಂಚಿನ ಅರ್ಥ ಗೋ ಪಂಡ ಇಂದ್ರಿಯ ಮಾತ ಇಂದ್ರಿಯ ನೀರ್ ಕೃಷ್ಣ ಕೊಡ್ತೇರ ಅಕಲ್ ಗೋಪಿ ಸೊ ನಮಕ್ ಗೋಪಿ ಜನ ವಲ್ಲಭ ಆವೋಡಾಂಡ ನಮ್ಮ ಇಂದ್ರಿಯನ್ ಕೃಷ್ಣ ಕೊರೋಡು ಅವು ಕೃಷ್ಣ ಕೊರೋಡು ಪಂಡಾಂಡ ಕೆಲವು ತಪಸ್ಸನ್ನ ನಮ್ಮ ಮಲ್ಪೋಡು ಹಾಕೊಂಡು ಬಿಕಾಸ್ ನಮ್ಮ ನೆಕ್ ಯೂಸ್ ಇಜ್ಜ ಭಗವಂತಗೆ ಇಂದ್ರಿಯ ತೃಪ್ತಿನ ಮಲ್ಪುನ ನಮ್ಮ ಯೂಸ್ ಇಜ್ಜ ಬಿಕಾಸ್ ಎತ್ತೋ ಒಂಜಿ ಜನ್ಮ ಮುಟ್ಟ ನಮ್ಮ ಒಂದು ಭೌತಿಕ ಜಗತ್ತಡು ಇಂದ್ರಿಯ ಭೋಗನ್ನು ಮಲ್ದಿತ್ತ ಸೊ ಇಂದ್ರಿಯನ ಭೋಗ ಮಲ್ದಿತ್ತಿ ನಾವು ಜನ ಇಂದ್ರಿಯ ಭಗವಂತನ ಇಂದ್ರಿಯ ತೃಪ್ತಿಗೋಸ್ಕರ ತನ್ನ ಇಂದ್ರಿಯನ್ ಯೂಸ್ ಮಲ್ಪುನಾಗ ಚೂರು ಭಂಗ ಬರ್ಕೊಂಡು ನಮಕ್ ಆ ಟೈಮ್ ನಮ್ಮ ತಪಸ್ಸನ್ನು ಮಲ್ಪೋಡ ಹಾಕೊಂಡು ಅವನೇ ಕೃಷ್ಣ ಅರ್ಜುನ ಪನ್ಪುನ ಚಂಚಲಂ ಹಿ ಮನ ಕೃಷ್ಣ ಅಂದ್ ಪನ್ನಾಗ ಕೃಷ್ಣ ದಾದ ಪನ್ಪೇರು ಆ ದಾದ ಆನ್ಸರ್ ಕೊರ್ಪೇರ ಅರ್ಜುನಗ ದಾದ ರಡ್ಡು ವಸ್ತು ನಮ್ಮ ಮಲ್ಪೋಡ್ಗೆ ಅಭ್ಯಾಸೇನ ತು ಕೌಂತೆಯ. ಅವಾತ್ ಈಸಿಲಿ ಆಪುಂಡ ಒಂಜಿ ದಿನ ವೈರಾಗ್ಯ. ವೈರಾಗ್ಯ ಬೊಕ್ಕ ಅಭ್ಯಾಸ ಒಂದು ರಡ್ಡು ಈಸಿಲಿ ಒಂಜೇ ದಿನ ಟಾಪುಂಡ ಇಜ್ಜಿ ಅದ ಮಲ್ಪೋಡ ಹಾಕೊಂಡು ಪ್ರಾಕ್ಟೀಸ್ ಪ್ರಾಕ್ಟೀಸ್ ಮಲ್ಪುನಾಗ ಕೆಲವು ಕಷ್ಟ ಬರ್ಕೊಂಡು ಆತ್ ಈಸಿ ಇಜ್ಜಿ ಸಾವನ್ಯ ಮುಲ್ಪ ಪನೊಂದುಲ್ಲೆರೆ ಕಪಟ ಯೋಗಿ ಪಂಡ ತಪಸ್ಸನ್ನು ತುಲೆ ಒಂಜಿ ನಮ್ಮ ಡಿವೋಟೀಸ್ ನಕಲ್ಲ ಪಿದಾಯ್ ಪೋಪೆರ್ ಬುಕ್ ಡಿಸ್ಟ್ರಿಬ್ಯೂಷನ್ ಮಲ್ಪೆರ್ ಮಧ್ಯಾಹ್ನ ಪೊರ್ತು ಇತ್ತನಲ ಮಧ್ಯಾಹ್ನಗ್ಲ ಅಕಲ್ ಬುಕ್ ಡಿಸ್ಟ್ರಿಬ್ಯೂಷನ್ ಮಲ್ಪೆರ್ ಬರ್ಸ ಬರಾಡ್ ದಾದ ಬೋಡಾಂಡಲ ಒಪ್ಪಾಡ್ ಅಕಲ್ ಕೆಲಸನ್ ಮಲ್ಪೆರ್ ಫಂಡ್ ರೇಸಿಂಗ್ ಪೋಪೆರ್ ಡೊನೇಷನ್ ಗೆ ತೊಂಡ್ರೆ ಜನಕ್ಕಲ್ ಹಿಡ್ದು ತೂನಾಗ ಆಲ್ಮೋಸ್ಟ್ ಕರ್ಮಿನಕಲ್ ಅವೇನೆ ಮಲ್ತೊಂದುಲ್ಲೆರ್ ಅಂದ್ ಹಾಪುಂಡ್ ಕರೆಕ್ಟ್ ಬಿಕಾಸ್ ತುಲೆ ಒಂಜಿ ಸೇಲ್ಸ್ ಮ್ಯಾನ್ ನಕಲ್ ಬರ್ಪೇರ್ ಇರ್ನ ಇಲ್ಲಾಗ ದೊಂಬುದ ಒಂಜಿ ಬ್ಯಾಗನ್ ಪತ್ತೊಂದು ಪಿದಾಡ್ದು ತೂನಾಗ ಒಂಜಿ ಭಕ್ತ ಬುಕ್ಸನ್ ಪತ್ತೊಂದು ಬರ್ಪುನಲ ಒಂಜಿ ಸೇಲ್ಸ್ ಮ್ಯಾನ್ ಸಾಬುನ ಸೋಪ ಫಿನೈಲ ಪತ್ತೊಂದು ಬರ್ಪುನ ಪಿದಾಡ್ದು ಒಂಜಿ ಲೆಕ್ಕ ತೋಜುಜ ಎಕ್ಸ್ಟರ್ನಲಿ ಆಯಲ ಕಷ್ಟ ಪಡೊಂದುಲ್ಲೆ ಮೆಂಬಲ ಕಷ್ಟ ಗೆತ್ತೊಂದುಲ್ಲೆ ಒಂಜಿ ಭಕ್ತಲ ಕಷ್ಟ ಗೆತ್ತೊಂದುಲ್ಲೆ ಮಧ್ಯಾಹ್ನ ಪೊರ್ತುಗ್ ಇಲ್ಲಾಗ್ಬೋದು ಬುಕ್ ಡಿಸ್ಟ್ರಿಬ್ಯೂಟ್ ಮಲ್ಪುನ ನಂಜಿ ಜನ ಸೋಪ್ ಫಿನೈಲ್ ಸಾಬೂನ್ ಮಾತ ಪತ್ತೊಂದು ಇಲ್ಲಾಗ್ಬೋದು ಗೆತ್ತೊ ಕೊರ್ಪುನ ಬಟ್ ವಾಟ್ ಈಸ್ ದ ಡಿಫ್ರೆನ್ಸ್ ಎಂಚಿನ ಉಂಡು ಆಯ್ತನ್ನ ತೃಪ್ತಿಗೆ ಮುಖ್ಯ ದೇವರಿನ ಖುಷಿ ಮಲ್ಪರೆ ಎಸ್ ಬುಕ್ ಡಿಸ್ಟ್ರಿಬ್ಯೂಟ್ ಮಲ್ತು ದಾದ ಹಾಕೊಂಡು ದಾದ ತಿಕ್ಕೊಂಡು ಪ್ರಚಾರ ಭಗವಂತನ ನಾಲ್ಕು ಜನಕ್ಲೆಗ್ ಭಗವಂತನ ಬಗ್ಗೆ ಗೊತ್ತಾಕೊಂಡು ಅವ್ ಸೋಪ್ ಮಾರನಾಯೆ ಆಯಲ ಪೋಪೆ ಇಲ್ಲಾಗ ಆಯಲ ಪ್ರಮೋಟ್ ಮಲ್ಪೆ ಸೋಪನ್ ಬಟ್ ಕಾಸ್ ತಿಕ್ಕೊಂಡು ಆತೆ ಚೂರ್ ಪೊರ್ತಕ್ ಒಕ್ಕ ಕುಡಾವರ there is no higher goal, higher perfection ಇಜ್ಜಿ ಅಕಲ್ಡ ನಮ್ಮ ಭಗವಂತಗೋಸ್ಕರ ಸೇವೆ ಶುದ್ಧ ಭಕ್ತ ಬೇತೆ ಓವೇ ಆಸೆ ಇಜ್ಜಂದೆ ಭಗವಂತಗೋಸ್ಕರನೇ ಮಲ್ಪ ಅನ್ಯಾಭಿಲಾಷಿತ ಶೂನ್ಯಂ ಜ್ಞಾನ ಕರ್ಮಾದಿ ಅನಾವೃತಂ ಅನುಕೂಲೇನ ಕೃಷ್ಣಾನುಶೀಲನಂ ಭಕ್ತಿರುತ್ತಮ ಭಕ್ತಿರಸಾಮೃತ ಸಿಂಧುಡು ರೂಪ ಗೋಸ್ವಾಮಿ ವರ ಪೆರೆಂಚಿನ ಅನ್ಯಾಭಿಲಾಷಿತ ಶೂನ್ಯ ಅಭಿಲಾಷಿತ ಶೂನ್ಯ ಅರ್ಥ ಇಂಚಿನ ನೆತ್ತ ಬೇತೆ ಊಲಾಶ ಇಜ್ಜಂದ ಜ್ಞಾನ ಕರ್ಮಾದಿ ಅನಾವೃತ ಪಂಡ
ಜ್ಞಾನ ಯೋಗಿ ಪಂಡ ಊಹಾತ್ಮಕ ಚಿಂತನೆ ಮಲ್ಪುನ ಬೊಕ್ಕ ಫ್ರೂಟಿವ್ ಆಕ್ಟಿವಿಟೀಸ್ ಪಂಡ ಕರ್ಮ ಫಲ ರಡ್ಡೆನ್ಲ ತ್ಯಾಗ ಮಲ್ತ್ ಜ್ಞಾನ ಕರ್ಮಾದಿ ಅನಾವೃತಂ ಆನುಕೂಲೇನ ಕೃಷ್ಣಾನುಶೀಲನಂ ಕೃಷ್ಣ ಪ್ರಜ್ಞೆಗ್ ದಾದ ಮಂಚಿ ಅನುಕೂಲ ಉಂಡು ಅವೆನ್ ಗೆತ್ತೊಂದು ನಮ್ಮ ಕೃಷ್ಣಗೋಸ್ಕರ ಸೇವೆ ಮಲ್ಪುನ ಕೃಷ್ಣನ ಇಂದ್ರಿಯನ ತೃಪ್ತಿ ಮಲ್ಪುನ ನಮ್ಮ ನಿಜವಾತಿನ ಉತ್ತಮ ಭಕ್ತಿ ಅಂದ ರೂಪ ಗೋಸ್ವಾಮಿ ಪನೊಂದುಲ್ಲೆರ್ ಅವು ಉತ್ತಮ ಭಕ್ತಿ ಪರಮಹಂಸ ಪಂಡ ಎಂಚಿನ ಅರ್ಥ ಈ ಸೀಸ್ ಎವ್ರಿವೇರ್ ಒಂಜಿ ಭಗವಂತನ ಪ್ರತಿಯೊಂಜಿ ಕೊಡಿಟ್ ಆಯೆ ತೂಪೆ ಸೊ ಮುಲ್ಪ ಭಗವಂತನ ಸೇವೆ ಮಲ್ತಂಡ ಭಗವದ್ಗೀತಾಡ್ ದುಂಬ ಪನ್ಪೆರ್ ಏರ್ ತನ್ನ ಒಂಜಿ ನಿಜವಾತಿನ ಸನ್ಯಾಸಿ ಪಂಡ ಏರ್ ಅಂದ ಭಗವಂತ ಪನ್ಪೆರ್ ಕರೆಕ್ಟ್ ನಿಜವಾತಿನ ಸನ್ಯಾಸಿ ಪಂಡ ಏರ್ ಕರ್ಮನ್ ಭಗವಂತಗೋಸ್ಕರ ಮಲ್ತ್ ಐತ ಫಲನ್ ಅಕಲ್ ಬುಡ್ಪೇರ್ ಫಲನ್ ಭಗವಂತಗೆ ಕೊರ್ಪೇರ್ ಆಕ್ಚುಲಿ ಕೆಲಸನೇ ಭಗವಂತಗೋಸ್ಕರ ಮಲ್ಪುನ ಕೆಲವೇರ್ ಪನ್ಪೇರ್ ನಿಖಲೆಗ್ ಬೋಡಿತ್ತಿನ ಕೆಲಸ ನಿಖಲ್ ಮಲ್ಪುಲೆ ಬೊಕ್ಕ ಫಲನ್ ಭಗವಂತಗ ಕೊರ್ಲೆ ಕರೆಕ್ಟ್ ಮಸ್ತ್ ಜನಕ್ಕೆಲ್ಲ ಪನ್ಪೇರ್ ಓ ಫೇಮಸ್ ಶ್ಲೋಕ ಕರ್ಮಣ್ಯೇವಾಧಿಕಾರಸ್ತೆ ಮಾ ಫಲೇಷು ಆಯ್ತ ಅರ್ಥ ಎಂಚಿನ ಪನ್ಪೇರ್ ಕರ್ಮನ್ ಮಲ್ಪುಲೆ ಫಲ ಕರ್ಮನ್ ಮಲ್ಪು ಫಲದ ಅಪೇಕ್ಷನ್ನ ಮಲ್ಪೊಡ್ಚಿ ಬಟ್ ಮುಲ್ಪ ಓ ಕರ್ಮನ್ ಮಲ್ಪೊಡು ಅಕ್ಲೆ ಗೊತ್ತುಂಡ ಕರ್ಮ ಓ ಮಲ್ಪೊಡು ಅಂದ್ ಜನಕ್ಲೆ ಗೊತ್ತುಂಡ ಜನಕ್ಕಲ್ ಪನ್ಪೇರ್ ಕರ್ಮ ಮಲ್ಪು ಫಲದ ಅಪೇಕ್ಷೆ ಮಲ್ಪೊಡ್ಚಿ ಅಕ್ಲೆಗ್ ಓ ಕರ್ಮ ಮಲ್ಪೊಡು ಅವು ಗೊತ್ತುಂಡ ವಿಕರ್ಮ ಕರ್ಮ ಅಕರ್ಮ ಜನಕ್ಲೆಗ್ ಅವು ಗೊತ್ತುಂಡ ಇಜ್ಜಿ ಅವೇ ಜನಕ್ಲ ಇರ್ತದ ಪ್ರಾಬ್ಲಮ್ ಕರ್ಮ ಮಲ್ಪು ಫಲನ ಭಗವಂತ ಕೊರು ಬಟ್ ದಾದ ಕರ್ಮ ಮಲ್ಪೊಡು ಅವೇ ಗೊತ್ತುಚಿ ಒಂಜಿ ನಿಜವಾತಿನ ಡಿವೋಟಿಗ್ ಅಕ್ಲೆಗ್ ಭಗವಂತನ ಕೆಲಸ ಮಲ್ಪೊಡು ಭಗವಂತನ ಭಕ್ತನ ಸೇವೆ ಮಲ್ಪೊಡು ಭಗವಂತನ ಸೇವೆ ಮಲ್ಪೊಡು ಅವ್ ನಿಜವಾತಿನ ಕೆಲಸ ಅಂದ್ ಗೊತ್ತಿಪ್ಕೊಂಡು ಪ್ರಭುಪಾದ್ ಅಮೆರಿಕ ಪೋತೆರ್ ಎತೋ ಜನ ಅಮೆರಿಕ ಪೋದಿತ್ತೆರ್ ಇತ್ತೆಲ್ಲ ಜನಕ್ಕೆ ಅಮೆರಿಕ ಪೋಂದುಲ್ಲೆರ್ ಬಟ್ ವಾಟ್ ಈಸ್ ದ ಡಿಫ್ರೆನ್ಸ್ ಪ್ರಭುಪಾದ್ ಏನಕ್ಕೆ ಅಮೆರಿಕ ಪೋತಿನ ಬೇತೆಕ್ಲ್ ಜನಕ್ಲ ಅಮೆರಿಕ ಪೋಂದುಲ್ಲೆರ್ ವಾಟ್ ವಾಸ್ ದ ಡಿಫ್ರೆನ್ಸ್ ಪ್ರಚಾರ ಮಲ್ಪರೆ ಪ್ರಚಾರ ಮಾಡ್ತಾರೆ ಭಗವಂತನ ಪ್ರಚಾರ ಪೇರ್ ಬೇತಕಲ್ ಪೋಪೆರ್ ಅಕಲ್ ದಾಯಿಗೋಸ್ಕರ ಪೋಪೆರ್ ಎಸ್ ಸೊ ಅವು ಡಿಫ್ರೆನ್ಸ್ ಪ್ರಭುಪಾದ್ಲ ಅಮೆರಿಕ ಪೋತೆರ್ ಆರ್ ದಾದ ಪಂತೆರ್ ಅಮೆರಿಕಾಗ ಏರೆಗಾಂಡಲ ಗೊತ್ತುಂಡ ಜಲದೂತ ಶಿಪ್ಪಿಡಾರ್ ಅಮೆರಿಕಾಗ ಪೋಂದುಪ್ಪನಾಗ ಅವು ಅಮೆರಿಕ ದೇಶನ್ ಒಂಜಿ ಪುದರ್ ಲೆಪ್ಪೇರ್ ಅಮೆರಿಕ ದೇಶ ಎಂಚ ಉಂಡುಗೆ ಪ್ರಭುಪಾದಗ್ ಎಂಚ ತೋಜೊಂದಿತ್ತಂಡು ನರಕ ಎಸ್ ಐಲ್ಯಾಂಡ್ ಅಮೆರಿಕಾ ಒಂಜಿ ನರಕದ ಲೆಕ್ಕ ತೋಜೊಂದಿತ್ತು ಅವೇ ನಮಕ್ ಏತ್ ಶೋಕ ಅಮೆರಿಕ ಮಾತೆರ್ಲ ಪೋಲೆ ಅಂದ್ ನಮ ಪನ್ಪ ಎಸ್ ಸೊ ಅಂಚನೆ ದಾಯಿಗೋಸ್ಕರ ಒಂಜಿ ಭಕ್ತಗ ನರಕ ಅಂತ ತೋಚುಂಡು ಬಿಕಾಸ್ ಅಲ್ಪ ಕೃಷ್ಣ ಪ್ರಜ್ಞೆ ಇಜ್ಜಿ ಅಲ್ಪ ಕೃಷ್ಣನ ಪರಿಚಯ ಇಜ್ಜಿ ಜನಕ್ಲೆಗ ಅವು ಜಾಗ ನರಕ ಸೊ ಐತ ಬಗ್ಗೆ ಪನ್ಪೆರ್ ಎಂಚಿನ ಪಂಡ ಮುಲ್ಪ ನಿಜವಾತಿನ ಭಗವಂತನ ಸೇವೆ ಪಂಡ ಕರ್ಮನ್ ಭಗವಂತಗೋಸ್ಕರನೇ ಮಲ್ಪೊಡು ಕರ್ಮದ ಫಲನ್ಲ ಭಗವಂತಗೋಸ್ಕರನೇ ಕೊರಡು ಅವು ನಿಜವಾತಿನ ಕರ್ಮ ಯೋಗ ಭಗವಂತಗೋಸ್ಕರ ಕೆಲಸ ಮಲ್ಪುನ ಭಗವಂತಗೆ ಫಲನ್ನು ಕೊರ್ಪುನ ಅವು ನಿಜವಾತಿನ ಕರ್ಮಯೋಗ ನಮದಾದ ಎನ್ನುವ ಕರ್ಮಯೋಗ ಪಂಡ ಕೆಲಸನ್ನು ಮಲ್ಪುನ ಫಲನ್ನು ಭಗವಂತ ಕೊರ್ಪುನ ಅವು ಸ್ಟ್ಯಾಂಡರ್ಡ್ ಲೆವೆಲ್ 1 ಸೆಕ್ಷನ್ ನಮ್ಮ ಇತ್ತೆ ಜಾಸ್ತಿ ಭಾಗವತಂ ಸೆಕ್ಷನ್ ಎಂಚ ಭಗವಂತಗೋಸ್ಕರನೇ ಕೆಲಸ ಮಲ್ಪುನ ಫಲನ ಭಗವಂತಗೋಸ್ಕರನೇ ಕೊರ್ಪುನ ನಾವು ನಿಜವಾತಿನ ಕರ್ಮಯೋಗ ಕಾರ್ಯಂ ಕರ್ಮ ಕರೋತಿ ಸ ಸನ್ಯಾಸಿ ಚ ಯೋಗಿ ಚ ನ ನಿರ್ಗ್ರಣಿ
ಚ ಚಕ್ರಿಯ. ಸೊ ಭಗವಂತ ಪನ್ಪೇರ ನಿಜವಾತಿನ ಕರ್ಮಯೋಗಿ ಪಂಡ ಏರು ಭಗವಂತಗೋಸ್ಕರ ಒಂದು ಕೊರ್ಪೆರೆ. ಸನ್ಯಾಸಿ ಪಂಡ ಕೆಲವರ್ ಸರ್ತಿ ಎನ್ವೇರು ಸನ್ಯಾಸಿ ಪಂಡ ವೈರಾಗ್ಯ ತ್ಯಾಗನ್ ಮಲ್ಪುನ ಓವೆನ್ ತ್ಯಾಗನ್ ಮಲ್ಪುನ ದಾದಿನ ತ್ಯಾಗ ಮಲ್ಪುನ ಭೌತಿಕ ಫಲನ್ ಇಂದ್ರಿಯ ತೃಪ್ತಿ ಇಂದ್ರಿಯ ತೃಪ್ತಿ ತ್ಯಾಗ ಮಲ್ಪುನ ಈವನ್ ಇಚ್ಛೆನ್ಲ ತ್ಯಾಗ ಮಲ್ಪುನ. ಇಚ್ಛೆ ಯಾನ್ ಮಲ್ಲ ಜನ ಅವಡು ಪನ್ಪಿನ ಇಚ್ಛೆನ್ಲ ತ್ಯಾಗ ಮಲ್ಪುನ ನಿಜವಾತಿನ ಅವೇನು ಪರಮಹಂಸ ಅಂದ್ ಪನ್ಪುನ. ಅಕ್ಲೆಗ್ ಜಸ್ಟ್ ಭಗವಂತನ ಇಚ್ಛೆ, ನೋ ಡಿಮಾಂಡ್ಸ್. ಸೊ ಜಯಪತಾಕ ಮಹಾರಾಜ್ನ ಡಿಸೈಪಲ್ ಮಸ್ತ್ ಕ್ಲೋಸ್ ಡಿಸೈಪಲ್ ಆರ್ ಕೂಡ ಕ್ಲಾಸ್ ಮಲ್ತೊಂದಿತ್ತಾರ. ಆರ ಪನೊಂದಿತ್ತಾರ ಗುರು ಮಹಾರಾಜಿಗೆ ಒವ್ವೆ ಡಿಮಾಂಡ್ಸ್ ಇಜ್ಜಿಗೆ ಅರೆಗ್ ಓವ್ಲ ಡಿಮಾಂಡ್ಸ್ ಇಚ್ಚಿ ಆರ್ ಪಂಡೇರ್ ಹಿ ಹ್ಯಾಸ್ ಸೋಲ್ಡ್ ಹಿಮ್ಸೆಲ್ಫ್ ಟು ಶಿಲ ಪ್ರಭುಪಾದ್. ಆರ್ ಶಿಲ ಪ್ರಭುಪಾದಿಗ್ ತನ್ನನ್ ತಾನೇ ಸೇಲ್ ಮಲ್ತು ಬಿಡ್ತೇರ್. ಪ್ರಭುಪಾದಿಗ್ ಕಂಪ್ಲೀಟ್ಲಿ ಸರೆಂಡರ್ ಟು ಪ್ರಭುಪಾದ್. ಅರೆಗ್ ಓವೈತಲ್ಲ ಡಿಮಾಂಡ್ ಇಚ್ಚಿ. ಜಯಪತಾಕ ಮಹಾರಾಜ್ನ ಹೆಲ್ತ್ ಕಂಡೀಷನ್ ನಮಕ್ ಮಾತ್ರೆಗ್ಲ ಗೊತ್ತುಂಡು ಕರೆಕ್ಟ್. ಆಂಡಲ ಇಸ್ ನೆವರ್ ಡಿಮಾಂಡಿಂಗ್ ಎಂಕ್ ಅವು ಬೋಡು ಒಂದು ಬೋಡು ದಾಲ ಡಿಮಾಂಡ್ ಇಚ್ಚಿ ಕೊಂಡ ಅರೆ ಖುಷಿ ಇಜ್ಜಿಂಡ ಕೃಷ್ಣ ಕೊರ್ತುಜೇರು ಇಟ್ಸ್ ಓಕೆ ಅಂದ್ ಕೊಲ್ವೇರು. ಸೊ he has sacrificed everything for Srila Prabhupada, Guru Maharaj. So so ಅಂಚ ನಮ್ಮ ಅರೆಡ್ದು ನಮ್ಮ ಕಲ್ಪೊಲಿ ಎಂಚ ನಿಜವಾದ ನಮ್ಮ ಭಗವಂತಗ್ ನಮ್ಮನ್ನ ನಮ್ಮ ಕೊರೋಲಿ ಅಂದ್ ಮಾತರೆಗ್ಲ ಗೊತ್ತುಂಡು ಅರ್ನ ಒಂಜಿ ಹೆಲ್ತ್ ಕಂಡೀಷನ್ ಎಂಚ ಉಂಡು ಅಂದ್ ಆ ಮೊಮೆಂಟ್ ಇಡ್ಲ ಆರ್ ಪನ್ಪೇರ್ ಪರಂ ಪೂಜ್ಯ ಜಯಪತಾಕ ಸ್ವಾಮಿ ಮಹಾರಾಜ್ಗ ಏಪಲ ನಮ್ಮ ಡೌನ್ ಆತಿನ और डिप्रेस आतिना और इंचा अंडता और टेंशन और एंग्जाइटेड ಏಪಲ ತುವರ ಸಾಧ್ಯನೇ ಇಚ್ಚಿ ಅರೆಗಂಚ ಏಪಲ ಖುಷಿಟ್ ಪೀಸ್ಫುಲ್ ಆನಂದ ಏಪಲ ಅವೇ ಸಿಚುವೇಶನ್ ವಾಟೆವರ್. ಕೆಲವು ಸರ್ತಿ ಪನ್ಪೇರ್ ಗುರು ಮಹಾರಾಜಿನ ಹೆಲ್ತ್ ಕಂಡೀಷನ್ ಮಸ್ತ್ ಕ್ರಿಟಿಕಲ್ ಉಂಡು ಆರ್ ದಾಲ ಒಂಜಿ ಎಕ್ಸ್ಪ್ರೆಷನ್ ಕೊರ್ಪುಜೆರ್ಗೆ ಆರ್ ಪನ್ಪೇರ್ ಓಕೆ ಓಕೆ ಫೈನ್ ಇಟ್ ವಿಲ್ ಬಿ ಫೈನ್ ಬಿಕಾಸ್ ದಾಯಗ್ ಆರಂಚ ಫೀಲ್ ಮಲ್ತೊಂದುರ್ಲೇರು. ದಾಯಿಗ್ ಅರೆಗ್ ಟೆನ್ಷನ್ ಬರೊಂದಿಚ್ಚಿ ದಾಯಿಗ್ ನಮಕ್ ದಾಯಿಗ್ ಟೆನ್ಷನ್ ಬರ್ಕೊಂಡು ಆನ ಜಸ್ಟ್ ಆನ ಹೆಲ್ತ್ ಕಂಡೀಷನ್ ತೋಲೆ ಅವು ಕಂಡೀಷನ್ಲ ನನಗ್ ಟೆನ್ಷನ್ ಆಪೋಜ್. ನಮಕ್ ಚೂರ್ ತರೆ ಬೇನೆ ಅಂಡ ಚೂರ್ ಸೊಂಟ ಬೇನೆ ಅಂಡ ನಮ್ಮ ಬೂರ್ವತಿರ್ತು. ಆ ದಿನ ಚಾಂಟಿಂಗ್ ಇಜ್ಜಿ ಆ ದಿನ ಮಂಗಳಾರತಿ ಇಜ್ಜಿ ನಮಕ್ ಆ ದಿನ ದಾಲ ಒಂಜಿ ಒಂದಿಜ್ಜಿ ಎತ್ತೋ ಸರ್ತಿ ಎಂಕೆ ಆಗ್ತದೆ ಕಂಡಿಲಕ್ಕೆರ ಆಪುಜಿ ಮಂಗಳಾರತಿನ ಮಿಸ್. ಬಟ್ ಹಿ ನೆವರ್ ಡಿಡ್ ದಟ್. ಸೊ ದಾಯಗ್ ಅರೆಗ್ ಅವ್ ಕಾನ್ಫಿಡೆನ್ಸ್ ಉಂಡು ಬಿಕಾಸ್ ಅರೆಗ್ ಗೊತ್ತುಂಡು ದಾದ ಅಂದ್ರೆ ರಕ್ಷಿಷ್ಯತಿ ಇತಿ ವಿಶ್ವಾಸೋ. ಕೃಷ್ಣ ನಮಕ್ ರಕ್ಷಣೆ ಮಲ್ಪೇರು, ಕೃಷ್ಣ ನಮಕ್ ಮೇಂಟೈನ್ ಮಲ್ಪೇರು ಪನ್ಪಿನ ವಿಶ್ವಾಸ ಜಯಪತಾಕ ಸ್ವಾಮಿ ಮಹಾರಾಜ್ಡ ಉಂಡು. ಐಕೋಸ್ಕರ ಅವ್ ಕಂಡೀಷನ್ ಇತ್ತುಂಡಲ ಇಸ್ ವೆರಿ ಪೀಸ್ಫುಲ್. ನಮಕ್ ಚೂರ್ ಅಂಚಿಂಚ ಅಂಡ ವಿ ಗೆಟ್ ಡಿಸ್ಟರ್ಬ್ಡ್. ಚೂರ್ ಸಿಚುವೇಶನ್ ಅಲ್ಲೊಲ್ಲ ಕಲ್ಲೋಲ ಅಂಡ ಆಂಡ್ ಬಟ್ ಸಿ ಹಿಮ್ ಹೌ ಹಿ ವಾಸ್. ಸೊ ಆತ್ ಸೊ ಐಕೋಸ್ಕರ ಅನ್ಪೇರ್ ಪ್ಯೂರ್ ಡಿವೋಟಿ ಫುಲ್ಲಿ ಕೃಷ್ಣ ಕಾನ್ಶಿಯಸ್. ಕೃಷ್ಣ ಪ್ರಜ್ಞೆ ಪಂಡೆಂಚಿನ ಪ್ರತಿ ಒಂಜಿ ಪ್ರಜ್ಞೆ ಪಂಡ ನಮ್ಮ ನಿಜವಾದಿನ ಅಸ್ತಿತ್ವ ಅವೆನಿ ಕೃಷ್ಣ ಕೊರ್ಪುನ ಕರೆಕ್ಟ್. ಸೊ ಅವೆನ್ ಆರ್ ಕಂಪ್ಲೀಟ್ಲಿ ಆದ್ ಕೃಷ್ಣ ಕೊರ್ತೇರ್, ಕಂಪ್ಲೀಟ್ಲಿ ಆದ್ ಶಿಲ ಪ್ರಭುಪಾದಕ್ ಕೊರ್ತೇರ್. ಆರ್ ಪ್ರಭುಪಾದ್ ವ್ಯಾಸ ಪೂಜದಾನಿ ಪನೊಂದಿತ್ತೇರ್. ನಮ್ಮ ಕೃಷ್ಣ ಕಾನ್ಶಿಯಸ್ ಆಪುನ ಗುಡ್, ಕೃಷ್ಣ ಪ್ರಜ್ಞೆ ಡಪ್ಪುನ. ಬಟ್ ನಮ್ಮ ಪ್ರಭುಪಾದ್ ಕಾನ್ಶಿಯಸ್ ಆಪುನ ದಟ್ಸ್ ವೆರಿ ಸ್ಪೆಷಲ್. ಪ್ರಭುಪಾದ್ನ ಮಿತ್ತು ನಮಕ್ ಪ್ರೀತಿ ಬರ್ಪುನ. ಕೃಷ್ಣನ ಮಿತ್ತು ತುಲೆ ಮಾತರೆಗ್ಲ ಚೂರು ಮಟ್ಟದ ಶ್ರದ್ಧೆ ಉಂಡು. ಬಟ್ ಪ್ರಭುಪಾದ್ನ ಮಿತ್ತು ಶ್ರದ್ಧೆ ಬರ್ಪುನ. ಪ್ರಭುಪಾದ್ ಪಂತಿನ ವರ್ಡ್ಸ್ ನಮಕ್ ಸ್ಟ್ರೆಂತ್ ಉಪ್ಪುನದಾದ ಉಂಡು. ಇತ್ತೆ ತುಲೆ ಎತೋ ಒಂಜಿ ಭಾವರ್ತನ್ ನಮ್ಮ ಓದುವ ಆಂಡ ಅವ್ ಭಾವರ್ತದ ಮಿತ್ತು ನಂಬಿಕೆ ಉಂಡ. ಪ್ರಭುಪಾದ್ ಪಂಪೇರ್ ಮುಲ್ಪ ಭಗವಂತ ಡೆಫಿನೆಟ್ಲಿ ಶಾಶ್ವತ ಆನಂದ ಜೀವನ ಹೊಂದಬೇಕೆಂಬ ಭಗವಂತನ ಇಚ್ಛೆ. ಸೊ ಆರ್ ಪನ್ಪೇರ್ ತನ್ನ ವಿಭಿನ್ನ ಅಂಶಗಳೆಲ್ಲ ಬದ್ಧಾತ್ಮಕ್ಕೆ ಮರಳಿ ಶಾಶ್ವತ ಆನಂದ ಜೀವನ ಹೊಂದಬೇಕು ಎಂದು ಭಗವಂತನ ಇಚ್ಛೆ. ಒಂದು ಭಗವಂತನ ಇಚ್ಛೆಗೆ ಪ್ರಭುಪಾದ್ ಒಂದೇನ್ ಪಂತೇರ್
ನಮಕ್ ನೆತ್ತ ಮಿತ್ತ ನಂಬಿಕೆ ಉಂಡಾ ಪ್ರಭುಪಾದ್ ಪಂದಿನ ಎಸ್ ಭಗವಂತನ ಇಚ್ಛೆ ಅರೆಗೆ ಎಂಚೆ ಗೊತ್ತಾಂಡ್ ಪ್ರಭುಪಾದ್ಗೆ ಎಂಚೆ ಗೊತ್ತಾಂಡ್ ಭಗವಂತನ ಇಚ್ಛೆ ದಾದ ಅಂದ್ ಸೊ ಅರೆಗ ಭಗವಂತನೇ ಪನ್ನೊಂದುಲ್ಲೇರ್ ಐತ ಬಿತ್ತು ನಮಕ್ ನಂಬಿಕೆ ಉಂಡಾ ಒಂಜಿ ಶುದ್ಧ ಭಕ್ತನ ವಚನಡ್ ಶುದ್ಧ ಭಕ್ತನ ಬಾಯಿಡ್ದು ಬತ್ತಿನ ದಾದ ಒಂಜಿ ವರ್ಡ್ಸ್ ಉಂಡು ಐತ ಮಿತ್ತು ನಮಕ್ ನಂಬಿಕೆ ಉಂಡಾ ಐಕೋಸ್ಕರ ಶುದ್ಧ ಭಕ್ತನ ದರ್ಶನ ತಿಕ್ಕುನಾನೆ ಮಸ್ತ್ ಮಲ್ಲ ವಿಷಯ. ಯುಧಿಷ್ಠಿರ್ ಮಹಾರಾಜ್ ವರ ವಿದುರ ಯುದ್ಧಗ್ ಪೋಪುಜೆರ್ ವಿದುರ ಕರೆಕ್ಟ್ ಆರ್ ತೀರ್ಥಯಾತ್ರೆಗ್ ಮಾತ ಪೋದುಪ್ಪೆರ ಮೈತ್ರೇಯ ನಮ್ಮ ಶ್ರೀಮದ್ ಭಾಗವತ ಮುಡೆ ತೂಪ ಕೆಲವು ಮಾತ ಸಂದರ್ಭ ಮೈತ್ರೇಯ ಬೊಕ್ಕ ವಿದುರ ಪಾತೆರ್ವೆರ್ ಕರೆಕ್ಟ್. ಸೊ ಆಕ್ಚುಲಿ ಅವ್ ಮಹಾಭಾರತ ಟೈಮ್ ಇಡ್ ಆರ್ ಪೋದುಪ್ಪುನಾಂಗ ವಿದುರ ಮಾತ ಒಂಜಿ ತೀರ್ಥ ಸ್ನಾನಕ್ ಪೋಪೆರ ಅಲ್ಪ ಮೈತ್ರೇಯನ್ ಮೀಟ್ ಆಪೆರ್ ಸ್ವಲ್ಪ ಮಾತ ಆರ್ ಮೈತ್ರೇಯರ್ದ ಕೆಲವು ಮಾತ ಎಡ್ಡೆ ಭಗವಂತನ ಲೀಲೆನ್ ಆರ್ ಕೇನ್ವೇರ್ ಐತ ಬೊಕ್ಕ ಆರ್ ವಾಪಸ್ ಹಸ್ತಿನಾಪುರಾಗ್ ಬರ್ಪೆರ್ ಒಲ್ಪ ಯುಧಿಷ್ಠಿರ್ ಮಹಾರಾಜ್ ಇತ್ತೆ ಮಹಾರಾಜ ಆದ್ ಕುಲದೇರ್ ಆಸ್ಥಾನದ್. ಸೊ ಆರ್ ಯುಧಿಷ್ಠಿರ್ ಮಹಾರಾಜ್ ವಿದುರನ್ ಅಲ್ಪ ಬರ್ಪೆರ್ ವಿದುರಗ್ ಪನ್ಪೆರ್ ತೀರ್ಥಿ ಕುರ್ವಂತಿ ತೀರ್ಥಾನಿ ಫಸ್ಟ್ ಗ ವಿದುರಗ ಆರ್ ಅಪ್ರಿಶಿಯೇಟ್ ಮಲ್ಪೆರ್ ಯುಧಿಷ್ಠಿರ್ ಮಹಾರಾಜ್ ಆರ್ ಪನ್ಪೆರ್ ವಿದುರ ಅರೆಗ ಇಂಚಿನ ಆಪೆರ್ ಮೋಸ್ಟ್ಲಿ ಅಂಕಲ್ ಏನ ಆಪೆರ್ ಚಿಕ್ಕಪ್ಪ ರೈಟ್ ವಿದುರ. ಸೊ ಆರ್ ಪನ್ಪೆರ್ ಇರ್ ಚಿಕ್ಕಪ್ಪ ಅದ ನಮಕ್ ಹೆಲ್ಪ್ ಮಲ್ದೇರ ಮಸ್ತ್ ಲೈಕ್ ಅಪ್ಪೆ ಪಕ್ಷಿನ್ ತೂತಾರ ಒಂಜಿ ಪಕ್ಷಿ ಐತ ಬಾಲೆನ್ನ ಎಂಚ ರಕ್ಷಣೆ ಮಲ್ಪುಂಡು ಒಂಜಿ ಜೋರ್ ಗಾಳಿ ಬಂದಾಗ ಎಂಚ ಅಪ್ಪೆ ಪಕ್ಷಿ ಬಾಲೆಗ್ ರಕ್ಷಣೆ ಕೊರ್ಪುಂಡು ರೆಕ್ಕೆದೊಲೆ ಪಾಡೊಂದು ಐತ ಬಂಜಿದುಲಾಯ್ ರೆಕ್ಕೆದುಲ ಇಂಚ ಹಗ್ ಮಲ್ಪುಂಡು ಕರೆಕ್ಟ್ ಕವರ್ ಮಲ್ಪುಂಡು ಅವ್ ಗಾಳಿ ಉಲೈ ಬರಂದಿ ಲೆಕ್ಕ. ಸೊ ಯುಧಿಷ್ಠಿರ್ ಮಹಾರಾಜ್ ವಿದುರಗ್ ಪನ್ಪೆರೆ ಈ ರಂಚನೆ ನಮಕ್ ಐನು ಪಾಂಡವನಕ್ಲೆಗ್ ರಕ್ಷಣೆ ಮಲ್ದಾರ್ ಅಂಚನೆ ರಕ್ಷಣೆ ಮಲ್ದಾರ್ ಕಣ್ಣಡಿ ನೀರ್ ಬರ್ಪುಂಡು ವಿದುರನ. ಐತ ಬೊಕ್ಕ ಯುಧಿಷ್ಠಿರ್ ಮಹಾರಾಜ್ ಪನ್ಪೆರ ಈರ್ ಮಾತ ತೀರ್ಥಕ್ಷೇತ್ರಗ್ ಪೋದಿತ್ತಾರತೆ ವಿದುರ ಐಕೋಸ್ಕರ ಅವ್ ತೀರ್ಥಕ್ಷೇತ್ರ ಇತ್ತೆ ಪ್ಯೂರಿಫೈ ಆತಂಡ್ ತೀರ್ಥಿ ಕುರ್ವಂತಿ ತೀರ್ಥಾನಿ ಒವ್ವೇ ಒಂಜಿ ಜಾಗಡ್ ಶುದ್ಧ ಭಕ್ತ ಬತ್ತಂಡ ಅವ್ ಜಾಗ ತೀರ್ಥ ಆಪುಂಡಗೆ ಪಂಡ ಅತ್ಯಂತ ಪ್ಯೂರ್ ಹೋಲಿ ಪ್ಲೇಸ್. ಬೊಕ್ಕ ವರ ದಾದ ಅಂಡ್ ಗಂಗಾ ಯಮುನಾ ಇಂದು ಮಾತ ಮೇನ್ ರಿವರ್ಸ್ ಸರೋವರ ಮಾತ ಕೃಷ್ಣ ಅಂತ್ಯ ಲೀಲಡ್ ಒಪ್ಪುನಾಗ ಕೃಷ್ಣ ನನ್ನ ಧಾಮಗ ವಾಪಸ್ ಪೋಪುನ ಮಾತ ವೃಂದಾವನ ವಾಸನಕ್ಲೆ ಆಲ್ರೆಡಿ ಪೋತೆರ್ ಯದುವಂಶದಕ್ಕಲ್ಲ ಆಲ್ರೆಡಿ ಪೋತೆರ್ ಕೃಷ್ಣ ಲಾಸ್ಟ್ ದಿನ ಆರ್ ವಾಪಸ್ ಧಾಮಗ್ ಅರ್ನ ಜಸ್ಟ್ ವಾಹನ ಬರೋಂದಿತ್ತನ್ ಐತ ದುಂಬು ಮಾತ ನದಿ ನಕಲ್ ಮಾತ ಬತ್ತೆರ್ ಅಲ್ಪ ಒಟ್ಟಾದ ಆರ್ ಪಂಡೆರ್ ಗಂಗಾ ನದಿ ಐಟ್ ಮೇನ್ ಆರ್ ಬತ್ತೆ ಪಂಡೆರ್ ಓ ಕೃಷ್ಣ ಈರ್ ನನ್ನ ಒಂದು ಭೌತಿಕ ಜಗತ್ತಿಡ್ದು ವಾಪಸ್ ಪೋಪಾರ ಆಧ್ಯಾತ್ಮಿಕ ಲೋಕಗ್ ಈರ್ ಇಪ್ಪುನ ಮುಟ್ಟ ಧರ್ಮ ಎಡ್ಡೆ ಮಲ್ತ್ ಇತ್ತೆರ್ ಧರ್ಮನ ರಕ್ಷಣೆ ಇರ್ ಕೊರ್ತಾರ ಇತ್ತ ಶ್ರೀಮದ್ ಭಾಗವತ ಧರ್ಮ ಆಶ್ರಯ ತಂದೇರ್ ಅಂಡ್ ನಮ್ಮ ಸರೋವರ ಮಾತ ನದಿ ನಕಲ್ ಮಾತ ಈರ್ ಉಪ್ಪುನ ಮುಟ್ಟ ಗಂಗಾ ನದಿಗ್ಲ ಬತ್ತಾರ ಯಮುನಾಡ್ ಇರ್ ಇತ್ತಾರ. ಸೊ ಯಮುನಾ ಬಿಕಮ್ ಸೋ ಪ್ಯೂರಿಫೈಡ್ ಯಮುನಾ ಮಸ್ತ್ ಪ್ಯೂರಿಫೈ ಆತೇರ್ ಬೊಕ್ಕ ನಮ್ಮ ಮಾತ ಪ್ಯೂರ್ ನದಿ ನಕಲ್ ದುಂಬು ಬರ್ಪುನ ಕಲಿಯುಗಡ್ ಅತ್ಯಂತ ಪಾಪಿಷ್ಟ ಜನಕಲ್ ಬರ್ಪೆರ್ ಅಕಲ್ನ ಪಾಪನ್ ಗೆಪ್ಪೆರ ಅಕಲ್ ನಮ್ಮ ಒಂಜಿ ನದಿತ ಉಲೈ ಬರ್ಪೆರ್ ನದಿತ ಉಲೈ ಬತ್ತನ್ ಅಕಲ್ನ ಪಾಪನ ನಮಕ್ ಕೊರ್ಪೆರ್. ಸೊ ಅಂಚಿನ ಸಂದರ್ಭಡ್ ನಮ್ಮ ಉಲೈ ನಮಕ್ ಪಾಪ ನಾಶ ಮಲ್ಪುನ ಶಕ್ತಿ ನಮ್ಮ ಉಲೈ ಉಂಡು ನಮಕ್ ಪಾಪ ನಾಶಿನಿ ಗಂಗೆ ಅಂದ್ಲ ಪನ್ಪ ಬಟ್ ಕಲಿಯುಗಡ್ ಆತ್ ಪಾಪ ಉಂಡು ನಾವ್ ಮಾತೆಲ್ಲ ನಮಕ್ ನಾಶ ಮಲ್ಪರ ಆವಂದ್ ನಮ ಸ್ವಯಂ ಪಾಪದ ಕಾರಣಡ್ ಪಂಡ ಅಕಲ್ನ ಪಾಪದ ಕಾರಣಡ್ ನಮ್ಮ ನದಿ ಹಾಳಾವೆರ ಸಾಧ್ಯ ಉಂಡು ಅಂಚಿನ ಸಮಯಡ್ ನಮ್ಮ ದಾದ ಮಲ್ಪೊಡು ಅಂದ್ ಕೃಷ್ಣಡಕ್ಕೆ ಏನಾಗ ಕೃಷ್ಣ ದಾದೆನ್ ಉತ್ತರ ಕೊರಿಯರ್ ಎರೆಗಾಂಡಲ ಗೊತ್ತುಂಡ ಸಾಧು ಸಂತರು ಇರ್ನಡೆ ಮೀಯರೆ ಬಂದಾಗ ಎಸ್ ಪ್ಯೂರ್ ಡಿವೋಟೀಸ್ ಕಲಿಯುಗಡ್ ಪ್ಯೂರ್ ಡಿವೋಟೀಸ್ ನಕಲ್ಲ ಬರ್ಪೆರ್ ಐಕೋಸ್ಕರ ಕೃಷ್ಣ ಪನ್ಪೆರ್ ಆ ಟೈಮ್ ಒಂಜಿ ನನಂಜಿ ವಿಷಯನ್ ಪನ್ಪೆರ್ ಆರ್ ಪನ್ಪೆರ್ ಯಾನ್ ಸ್ವತಃ ಕಲಿಯುಗಡ್ ಬತ್ ಇರ್ನ
ನದಿಟ್ಯಾನ್ ಗೊಬ್ಬುವೆ ಅವ್ರ ಇರ್ನ ನದಿಟ್ಯಾನ್ ಮೀಪ ಗಂಗಾ ನದಿಟ್ ಎಂಚಾದ್ ಬರ್ಪೇರ್ ಕೃಷ್ಣ ಚೈತನ್ಯ ಗಂಗಾ ನದಿ ಮಹಾಪ್ರಭು ನೀರ ಚೈತನ್ಯ ಮಹಾಪ್ರಭು ಚೈತನ್ಯ ಮಹಾಪ್ರಭು ಅದ್ ಬರ್ಪೇರ್ ಅವ್ವೇತ್ ಬೇತೆ ನದಿಕ್ಲಿಗ್ ಆಶೀರ್ವಚನನ್ ಪನ್ಪೇರ ಎಂಚಿನ ಯಾನ್ ಬರ್ಪೆ ಅಟ್ ದ ಸೇಮ್ ಟೈಮ್ ಇಡೀ ವೃಂದಾವನ ವಾಸಿನಕ್ಕಲ್ ಕಲಿಯುಗಡ್ ವಾಪಸ್ ಬರ್ಪೇರ್ ಬೊಕ್ಕ ಶುದ್ಧ ಭಕ್ತನಕ್ಕಲ್ಲ ಬರ್ಪೇರ್ ಬೇತೆ ಬೇತೆ ಕೊಡಿಟ್ ವಿಶ್ವದ ಬೇತೆ ಬೇತೆ ಕೊಡಿಟ್ ಶುದ್ಧ ಭಕ್ತನಕ್ಕಲ್ ಭಾರತಗ ಬತ್ ನಿಕ್ಕಲ್ನ ನದಿಟ್ ಒಂದು ಮಲ್ಪೇರ ಅಪಾಗ ನಿಕ್ಕಲ್ ನಾಶ ಮಲ್ಪ ಆವಂದಿನ ಪಾಪಲ ಅಕಲ್ ನಾಶ ಮಲ್ತು ಬಿಡ್ಪೇರ್ ಬೊಕ್ಕ ನಿಕ್ಲೆಗ್ ನಾನ ಪ್ಯೂರಿಫೈ ಮಲ್ಪೇರ್ ಅಂದ್ ಕೃಷ್ಣ ಪನ್ಪೇರ್ ಅವು ಆತಂಡ್ ಕರೆಕ್ಟ್. ಸೊ ಐಕೋಸ್ಕರ ಯುಧಿಷ್ಠಿರ್ ಮಹಾರಾಜ್ ಪನ್ಪೇರ ತೀರ್ಥಿ ಕುರ್ವಂತಿ ತೀರ್ಥಾನಿ ಪಂಡ ಶುದ್ಧ ಭಕ್ತ ಒಂಜಿ ಧಾಮಗ್ ಶ್ರೇಷ್ಠ ಮಲ್ಪರ ಸಾಧ್ಯ ಉಂಡು ಧಾಮಗ್ಲ ಪ್ಯೂರಿಫೈ ಮಲ್ಪರ ಸಾಧ್ಯ ಉಂಡು. ಜಸ್ಟ್ ಇಮ್ಯಾಜಿನ್ ನಮ್ಮ ಇನಿ ದಾದೊಂಜಿ ಮಾಯಾಪುರ್ ತೂಪ ಮಾಯಾಪುರ್ ಧಾಮ ಈತ್ ಡೆವಲಪ್ ಆತಂಡ್ ಕರೆಕ್ಟ್. ಪ್ರಭುಪಾದ್ ಪನ್ಪೇರ್ ಇಟ್ ವಾಸ್ ಜಸ್ಟ್ ಅ ಫೀಲ್ಡ್ ಸ್ಟಾರ್ಟಿಂಗ್ ಎಂಚೆತ್ತನ್ ಗೊತ್ತು ನಮ್ಮ ಮಾಯಾಪುರ್ ಒಂದು ಇತ್ತ TOVP ಮತ್ತು ಒಂದಲ್ಲ ಚಂದ್ರೋದಯ ಮಂದಿರ ಅವ್ ಸ್ಟಾರ್ಟಿಂಗ್ ಎಂಚೆ ಇತ್ತು ನೆರೆಗಂಡಲ ಗೊತ್ತುಂಡ ಭತ್ತದ ಒಂದು ಗದ್ದೆ ಅವು ಇತ್ತು ಗದ್ದೆ ಜಸ್ಟ್ ಭತ್ತದ ಗದ್ದೆ ಆತೆ ದಾಲ್ ಇತ್ತಜಿ ಒಂಜಿ ಇಲ್ಲಲ ಇತ್ತಜಿ ಒಂಜಿ ಜನಲ ತೋಜೊಂದ್ ಇತ್ತಜಿ ಆತ್ ರಿಮೋಟ್ ಏರಿಯಾ ಅವೆನ್ ಪ್ರಭುಪಾದ್ ಪಂಡೇರ್ ದಿಸ್ ಶೆಲ್ ಬಿ ದ ಹೆಡ್ ಕ್ವಾರ್ಟರ್ ಆಫ್ ಇಸ್ಕಾನ್ ಮಾತ ಇಸ್ಕಾನ್ ಡಿಸೈಪಲ್ಸ್ ಪ್ರಭುಪಾದ ಮಾತ ಡಿಸೈಪಲ್ಸ್ ಪ್ರಭುಪಾದ್ ಅವು ಜಾಗಡ್ ಒಂಜಿ ಪಿಜಿನ್ಲ ಅಂಚಿಂಚಿ ಪೋಂದಿಜ್ಜಿ ಒಂಜಿ ಜನ ಅಂಚಿಂಚಿ ಪೋಂದಿಜ್ಜಿ ಪ್ರಭುಪಾದ್ ಅವೇ ನೀರ್ ಹೆಡ್ ಕ್ವಾರ್ಟರ್ ಆಫ್ ಇಸ್ಕಾನ್ ಪನೊಂದುಲ್ಲಾರ ಎಂಚ ಪ್ರಭುಪಾದ್ ಹೌ ಪ್ರಭುಪಾದ್ ಇಟ್ ವಿಲ್ ಜಸ್ಟ್ ಹ್ಯಾಪನ್ ಬಿಕಾಸ್ ಭಕ್ತಿ ವಿನೋದ ಠಾಕೂರ್ ಪ್ರಿಡಿಕ್ಟ್ ಮಲ್ದಿತ್ತೇರ್ ಅದ್ಭುತ ಮಂದಿರ ಬರ್ಕೊಂಡು ಒಂದು ನಿತ್ಯಾನಂದ ಪ್ರಭುಲ ಪ್ರಿಡಿಕ್ಟ್ ಮಲ್ದಿತ್ತೇರ್ 500 ವರ್ಷದ ಮುಲ್ಪ ಒಂಜಿ ಅದ್ಭುತ ಮಂದಿರ ಬರ್ಕೊಂಡು ಅಂದ್ ಪ್ರಭುಪಾದ್ ಅವೆನ್ ತೂಯೇರ್ ಒಂದು ಮುಲ್ಪ ಬರ್ಕೊಂಡು ಬಟ್ ಒಂದೇನ್ ಏರಿಗ್ ಕೊರ್ನಿ ಏರಿಗ್ ಡೆವಲಪ್ ಮಲ್ಪೆರೆ ಕೊರ್ತೀನಿ ಎಂದು ಈತ್ ಮಲ್ಲ ಜಸ್ಟ್ ಇಮ್ಯಾಜಿನ್ ದಾಲೆಜ್ಜಿ ಅವ್ ಜಾಗಡ್ ಇನಿ ನಮ್ಮ ಯಾತ್ರೆಗ್ ಮಾತ ಪೋಪ ಮಾತ ಫೆಸಿಲಿಟಿ ನಮಕ್ಕೊಂಡು ಏರೆಡ್ದವ್ ಆತಿನ ಹೂ ವಾಸ್ ದಟ್ ಒನ್ ಪರ್ಸನ್ ಹೂ ಮೇಡ್ ಇಟ್ ಪಾಸಿಬಲ್. ಇಮ್ಯಾಜಿನ್ ಒಂಜಿ ಜನ ಪ್ರಭುಪಾದ್ ಪನ್ಪೇರ್ ಏರ್ಲ ಇತ್ತಿಜೇರ್ ಆ ಟೈಮ್ ಜಯಪತಾಕ ಮಹಾರಾಜ್ ಪನಂದಿತ್ತೇರ್ ಆ ಲೆಟರ್ ಬರೆಯರ್ ಪ್ರಭುಪಾದ್ಗೆ ಯಾನ್ ಮಾತ್ರ ಉಲ್ಲೆ ಮುಲ್ಪ ಯಾನ್ ಎಂಚ ಒಂದು ಮಲ್ಪೆರ ಸಾಧ್ಯ ಉಂಡು ಓನ್ಲಿ ಸಮ್ ಆಫ್ ದೆಮ್ ಐತ ಬೊಕ್ಕ ನಾವು ಹಾರ್ಡ್ ವರ್ಕ್ ತೂದ್ ಲೋಕಲ್ ಜನಕ್ಕಲ್ ಬರ್ತಾರೆ ಹೆಲ್ಪ್ ಮಲ್ಪೆರ ಸ್ಟಾರ್ಟ್ ಮಲ್ತೇರ್ ಒಂಜಿ ಟೈಮ್ ಇಂಚ ಬತ್ತಂಡ್ ವರ್ಕರ್ಸ್ ನಕ್ಕಲ್ ಇತ್ತಿಜೇರ್ TOVP ಕನ್ಸ್ಟ್ರಕ್ಟ್ ಮಲ್ಪೆರ ಸ್ವತಃ ಗೋಣಿ ಸಿಮೆಂಟ್ ಸೈಕಲ್ಡ್ ಪಾಡ್ದು ಗೆತ್ತೊಂಡ್ ಪೋಂದಿತ್ತೇರ್ ಮಾತ ಡಿವೋಟೀಸ್ ನಕ್ಕಲ್ ಆತ ಬಂಗ ಬತ್ ಆ ಒಂದುಂಡು ಅವ್ ಜಾಗ ಸೇಮ್ ನಮ್ಮ ಇತ್ತ ಇಸ್ಕಾನ್ ಕುಲೈಲ್ ಅಂಚನೆ ಇಟ್ಸ್ ಸೋ ರಿಮೋಟ್ ಏರಿಯಾ ಡಿವೋಟೀಸ್ ನಕ್ಕಲ್ ಇಜ್ಜೇರ್ ನಿಕಲ್ ಬತ್ ತೂವಲಿ ದೇರ್ ಇಸ್ ಹಾರ್ಡ್ಲಿ ಸಮ್ ಡಿವೋಟೀಸ್ ಲೋಕಲ್ ಡಿವೋಟೀಸ್ ಇರ್ಲ ಇಜ್ಜೇರ್ ಮುಲ್ಪ ಬಟ್ ನಮ್ಮ ಬತ್ ಮಲ್ಪೋಡವೆನ್ ದೂರ ಉಂಡು ಅಂದ್ ಇಲ್ಲಾಡ್ ಕುಲ್ಲು ನಮ್ಮ ಬತ್ ಮುಲ್ಪ ಸೇವೆನ್ ಮಲ್ಪೋಡು ಅಪಾಗ ಆಪುಂಡು ಇಟ್ಸ್ ಅವರ್ ಟೆಂಪಲ್ ಜಯಪತಾಕ ಮಹಾರಾಜ್ ಪನಂದಿತ್ತು ಇಟ್ಸ್ ಅವರ್ ಟೆಂಪಲ್ ಬೊಕ್ಕ ಆರೇ ಒಂದು ಟೆಂಪಲ್ ಮುಲ್ಪ ಇಸ್ಕಾನ್ ಮ್ಯಾಂಗ್ಳೂರ್ ನಮ್ಮ ಇತ್ತ ಹೊಸ ಟೆಂಪಲ್ ದಾದ ಮಲ್ತೊಂದುಲ್ಲೇರ್ ಅಂಡರ್ ಹಿಸ್ ಗೈಡೆನ್ಸ್ ಪನ್ನಿ ನಾಮನಿಷ್ಠ ಪ್ರಭುಕ್ ಈ ಮುಲ್ಪ ಟೆಂಪಲ್ ಮಲ್ಪೋಡು ಅಂತ ಐತ ಬೊಕ್ಕ ನಮಕ್ ಜಾಗ ತಿಕ್ಕದೆ ನಮಕ್ ಟೆಂಪಲ್ ಒಂದುಂಡು ಪಂಡಿ ಬೊಕ್ಕ. ಸೊ ಜಸ್ಟ್ ಇಮ್ಯಾಜಿನ್ ಹಿಸ್ ವರ್ಡ್ಸ್ ಜಯಪತಾಕ ಮಹಾರಾಜ್ನ ವರ್ಡ್ಸ್ ಏತ್ ಸ್ಟ್ರಾಂಗ್ ಉಂಡು ಪಂತಿನ ಆತಂಡಲ್ಪ ಜಸ್ಟ್ ಪಂಡೇರು ಜಸ್ಟ್ ಮೀಟಿಂಗ್ ನಾಮನಿಷ್ಠ ಪ್ರಭು ಕೂಡ ಯು ಶುಡ್ ಬಿಲ್ಡ್ ಅ ಟೆಂಪಲ್ ಅಂದ್ ಫಾರ್ ಪ್ರಭುಪಾದ್ ಟೆಂಪಲ್ ಒಂದುಂಡು ಐತ ಬೊಕ್ಕ ಪಂಡೇರ್ ಯು ಶುಡ್ ಸ್ಟಾರ್ಟ್ ಅ ಕೋರ್ಸ್ ಅಂಡ್ ನಮ್ಮ ಮಾತರಿಗಳ ಬೆನಿಫಿಟ್ ಒಂದುಂಡು ಆನ್ಲೈನ್ ಕೋರ್ಸ್ ಜಸ್ಟ್ ಬಾಯ್ಡ್ ಪಂತಿನ ಮಾತ್ರ ಅವು ಒಂದುಂಡು ಕರೆಕ್ಟ್. ಅವೇ ಶುದ್ಧ ಭಕ್ತನ ಕ್ವಾಲಿಟಿ ಪ್ರಭುಪಾದ್ ಪಂತಿನ ಒಂದಿತ್ತುಂಡು. ಜಸ್ಟ್ ಇಮ್ಯಾಜಿನ್ ಪ್ರಭುಪಾದ್ನ ಡೈರೆಕ್ಟ್ ಡಿಸೈಪಲ್ ಆರಿಗೆ ತೂವರೆ ನಮ್ಮ ಬರ್ಪುಜನ ನಮ್ ಡೆಫಿನೆಟ್ಲಿ ಬರೋಡ್ ಅಟ್ಲೀಸ್ಟ್ ಇಟ್ಸ್ ಅನ್ ಎಟಿಕೇಟ್ ನಮ್ಮ ಜಸ್ಟ್ ಒಂದ್ ಜಾರಿಗೆ ರೆಸ್ಪೆಕ್ಟ್ ಕೊರ್ರೆ ಅಂಡಲ್ಲ ಆನ್ಲೈನ್ ತೂವಲಿ ಬಟ್ ಇಟ್ಸ್ ಆಲ್ವೇಸ್ ಬೆಟರ್ ಟು ಕಮ್ ಬ್ಲೆಸ್ಸಿಂಗ್ಸ್ ಕೊರ್ಪೇರ್ ಕೈಡ್ದ ಬ್ಲೆಸ್ಸಿಂಗ್ಸ್ ಕೊರ್ಪೇರ್
ಏರ್ ಬ್ಯಾಂಗ್ಳೂರ್ ಇತ್ತೇರಿ ಬ್ಯಾಂಗ್ಳೂರ್ ಪೋದಿತ್ತೇರಿ ತ ಮಾತಾಜಿ ಪಂಡ ಲತಾ ಮಾತಾಜಿ ಕರೆಕ್ಟ್ ಆ ಬ್ಯಾಂಗ್ಳೂರ್ ಪೋದಿತ್ತೇರಿ ಅಂದ ಸೊ ಜಸ್ಟ್ ಹಿಸ್ ದರ್ಶನ್ ಆ ದರ್ಶನನ್ ಗೆತ್ತೊನ್ನನೆ ಮಲ್ಲ ವಿಷಯ ನಮ್ಮ ಪ್ಯೂರಿಫೈ ಆದ್ ಬಿಡ್ಪ ఒక ದೀಕ್ಷೆ ಗೆತ್ತೊನ್ನ ಇಟ್ಸ್ ಸೋ ಗುಡ್ ನಮ್ಮ ಕನೆಕ್ಟ್ ಆದ್ ಬಿಡ್ಪ ಗುರು ಪರಂಪರೆಗೆ ಸೊ ಆತೊಂಜಿ ನಮ್ಮ ರೆಸ್ಪೆಕ್ಟ್ ಕೊಂಡ ಮಾತ್ರ ಅಕಲ್ ಭಗವಂತ ಅರ್ನ ಶುದ್ಧ ಭಕ್ತನ್ನ ನಮಗೋಸ್ಕರ ಕಡ ಕೊಡ್ದೇರು ಅಂದ್ ನಮಗ್ ಗೊತ್ತಾಕೊಂಡು ನಿಜಂಡ ಜಸ್ಟ್ ಅರ್ಲ ಉಲ್ಲೇರು ಮಿರ್ಲ ಉಲ್ಲೇರು ವಾಟ್ ಈಸ್ ದ ಡಿಫ್ರೆನ್ಸ್ ಅಂತ ನಮಕ್ ಗೊತ್ತಾಪುಚ್ ರೈಟ್ ಸೊ ನಮ್ಮ ಒಂದೇ ಆಪರ್ಚುನಿಟಿನ ಗೆತ್ತೋ ನೋಡಿ ಪ್ರಭುಪಾದ್ ಪಂತೇಳಿ ವಿ ಶುಡ್ ಸ್ನ್ಯಾಚ್ ದ ಆಪರ್ಚುನಿಟಿ ಆಪರ್ಚುನಿಟಿ ಇರ್ನ ಕಾರ್ದ ಅಡಿಟ್ ಬರ್ಕೊಂಡ ಇಜ್ಜಿ ಅವು ಬಲ್ತೊಂದುಕೊಂಡು ಇರ್ ಬಲ್ತದವೆನ್ ಗೆತ್ತೊಂದ್ ಬರೋಡು ಸೊ ಆಪರ್ಚುನಿಟಿ ಬರ್ಪುಣ ಆತ್ ಈಸಿ ಆತಿತ್ತೆ ಕೈತಾಲೆ ಉಲ್ಲಾರ್ ನಿಖಲ್ ಮಾತ ಬರೋಲಿ ಒಂಜಿ ಸ್ಟೇಟ್ ಹಿಡ್ದು ನನ್ ಸ್ಟೇಟ್ ಬರ್ಪುನ ಒಂಜಿ ದಿನಕ್ಕೋಸ್ಕರ ಬತ್ತು ಪೋವಲಿ ಕಾಂಡೆ ಬತ್ತನ ಈವ್ನಿಂಗ್ ಪೋವಲಿ ನಿಖಲ್ ಸೊ ಅಂಚಿನ ಒಂಜಿ ಫೆಸಿಲಿಟಿ ದುಂಬುದ ಲೆಕ್ಕ ತಿಂಗೋಲ್ ಗಟ್ಲೆ ಒಂದು ಬರೋಡ್ ಅಂದಿತ್ತು ಬುಲಕ್ ಕಾರ್ಟಡ್ ಮೆಲ್ಲ ಬರೋಡು ಇತ್ತ ಫ್ಲೈಟ್ ಉಂಡು ರಪ್ಪ ಗೆತ್ತೊಂಡ್ ಬರ್ಪುನ ಪೊಪ್ಪುನ ಟ್ರೈನ್ ಉಟ್ಕೊಂಡು ಸೊ ಅಂಚ ನಮ್ಮ ಗೆತ್ತೊಂದ್ ಬರಲಿ ಪ್ರಭುಪಾದ್ ಪನಂದಿತ್ತ ಸೈಂಟಿಸ್ಟ್ ಹ್ಯಾವ್ ಮೇಡ್ ಸೋ ಮೆನಿ ಥಿಂಗ್ಸ್ ಲೆಟ್ಸ್ ಯುಟಿಲೈಸ್ ಇಟ್ ಸೈಂಟಿಸ್ಟ್ ಮಸ್ತ್ ಕೆಲಸನು ಮಲ್ತೇರು ಬೇಗ ಫಾಸ್ಟ್ ವರ್ಲ್ಡ್ ಬಟ್ ವಿ ಶುಡ್ ಟೇಕ್ ಇಟ್ ಫಾರ್ ಕೃಷ್ಣ ಕಾನ್ಶಿಯಸ್ನೆಸ್ ಸೊ ಅಂಚ ನಮ್ಮ ಯೂಸ್ ಮಲ್ಪಡು ಭಗವಂತಗೋಸ್ಕರ ಮಾತೆಲ್ಲ ಹರೇ ಕೃಷ್ಣ ಮಾತರಿಗ್ಲ ಎರೆಗಾಂಡಲ ಪ್ರಶ್ನೆ ಉಂಡಾ